ಹಾಯ್. ಮೆಸೇಜ್ ಬೇತೆ ಬೇತೆ ಬರುದು ಲೈವ್ ಚಾಟ್. ಹಾಯ್ ಹಾಯ್ ಶ್ರೀದೇವಿ. ಆ ಇದು ಪಂಡರತೆ ಓವು ರೀಲ್ಸ್ ಪಂದ್ ಓವು ಪದ್ಯ ಸಾಂಗ್. Madam, are you feeling better again? What are you doing in dinner? One sand. Shobha, hi. It language ಬೇತೆ ಬರ್ಪುಂಡು ಶೋಭಾ. Madam, come to our festival. Okay, ಬರ್ಪೆ. ಹಾಯ್ ಕಡಲಮಗೆ. ಟ್ರಾನ್ಸ್ಲೇಷನ್ ಇಂಗ್ಲಿಷ್ ಬರೋದುಂಡವು ದಾದಂದ್ರೆ ಗೊತ್ತಾ ಒಂದಿಜ್ಜಿ ಆಯ್ತು ಆಪ್ಷನ್ ಓದು ಬುನಿಯಾನ್ ಟುಗೆದರ್ ಮಂದೆ ಟುಗೆದರ್ ಜಾಯಿನ್ ಆಪರ ಶೋಭಾ ಟುಗೆದರ್ ಜಿ ಬರ್ಪೇರಿತ್ತೆ. ಓಕೆ ಟುಗೆದರ್ ಚಿಲ್ ಪೇಸ್ಟ್ ಪೋಸ್ಟ್ ಉಂಡು ಪೋಸ್ಟ್ ಯಾನ್ ಲಿಂಕ್ ಪಾರ್ದೆ ಅವೇನು ತೂದುಟ್ಟಿಗೆ ಏ ಶೋಭಾ ಟುಗೆದರ್ ಯಾ ಎಂಕೈಟ್ ಆ ದಾದ ಅವು ಟ್ರಾನ್ಸ್ಲೇಷನ್ ಚೇಂಜ್ ಆವೊಂದುಂಡು. ಮೇಡಮ್ ಇವತ್ತು ನಿಮ್ಮ ಡ್ರೆಸ್ ತುಂಬಾ ಚೆನ್ನಾಗಿದೆ. ಏನು ಆಯ್ತಾಯ್ತು ಬೇಜಾರಿಲ್ಲ. ಚಿಲಿಪಿಲಿ ಪಕ್ಕಿಲೆ ಚಿಲಿಪಿಲಿ ಪಕ್ಕಿಲೆ ತುಳು ಸಾಂಗ್ ಅವು. ಇರಡದಲ್ಲ ಜಾಯಿನ್ ಆವೇರು ಏರಾಂಡಲ ಜಾಯಿನ್ ಆವೇರ್ಗೆ ಏನ್ ಜಾಯಿನ್ ಆಪೇರು ನೆಟ್ ಮೆಸೇಜ್ ಓದರೆ ಬಾರಿ ಬಂಗ ಮೂರ್ತಿ ಬಂಗುಡೆ ಪೋಸ್ಟ್ ತೂಲೆ ಲಿಂಕ್ ಉಂಡು ಜಾಯಿನ್ ಆಲೆ ಲೈವ್ ಸಬೈ ಬಂಡಿನಿ ಲೈವ್ ಆಯರ ಚಿಲಿಪಿಲಿ ಪಕ್ಕಿಲೆ ಪದ್ಯದ ಸಾಂಗ್ ಅದೇ ಔಟ್ ಪುದರ್ ಪಲ್ನೆ ಆಯ್ತಾ. ಪುದರ್ದಾದೆ ಆಯ್ತಾ ಪುದರ್ದಾದೆ ಚಿಲಿಪಿಲಿ ಪಕ್ಕಿ ಬಂಡಾರದ ಮಗುರುದಾನೆ ನೆಕ್ ಸುರಾಂಡ ಮೊಬೈಲ್ ಅಜ್ಜಿ ಪೋಸ್ಟ್ ತೂಲೆ ತುವೀರ್ ರಾಂಡಲ ಈ ಪಂಡ ಬೊಕ್ಕ ಹೆಂಗ್ ಗೊತ್ತಿಜ್ಜಿ ಶೋಭಾ ಈಯೆ ಬಂಡಿನಿ ಗೊತ್ತಿಜ್ಜಿ ಅದೆನ್ನ ಮೂಲು ಮಗುರು ಒಂದು ಉಂಡೈತೆ ಮಾರ್ಲೇರ್ಲಕ್ಕಾದು ಅನ್ಸೋನ್ ಪೋಸ್ಟ್ ಉಂಟು ತುಲೆ ಪೋಸ್ಟ್ ಉಡುಪುಲೆ ಪೋಸ್ಟ್ ಜಾಯಿನ್ ಆಲೆ ನೀನು ಇವತ್ತು ಬ್ಲೂ ಕೊಡ್ತೀರಾ ಅಂತ ಮಾಡಲಿಲ್ಲ ಅಂತ ಮಾಡಿದ್ದೆ ನಾನು. ಮೊಹಮ್ಮದ್ ಅಸ್ರಾ ಬಿರಿ ಸುರುಟು ಬ್ಲೂ ಇತ್ತಿನತೆ ನೆಟ್ ಆವೊಂದಿಜ್ಜಿ ಮೇಡಮ್ ಲೈಕ್ ಮಾಡಿದ್ದೀನಿ ನೋಡಿ ಮೆಸೇಜ್. ಓಕೆ ಅವೈಟ್ ಉಂಡು ಚಿಲಿಪಿಲಿಯಾ ಆಯ್ತಾ ಚಾನಲ್ ಅಕಲ ಚಾನಲ್ ಉಂಡೆ ಅತಿ ಇರ್ನ ಚಾನಲ್ ಉಂಡಾ ನಮ್ಮ ಬನ್ನಿ ನಮ್ಮ ಹಬ್ಬಕ್ಕೆ ಬನ್ನಿ ಶುಕ್ರವಾರ ಹಬ್ಬ ಇರಬಹುದು ಎಂದು ಬರಬೇಕು. ಆಯ್ತಾಯ್ತು ಬರ್ತೇನೆ ಆಯ್ತಾ.
ಬರ್ತೇನೆ ನಿಮ್ಮ ಹಬ್ಬಕ್ಕೆ ನಾನು ಬರ್ತೇನೆ. ಹಾ, ತುಳು ಸಾಂಗ್. ತುಳು ಸಾಂಗಾ? ಅಂದ ಇದೇನಾ ಇಲ್ಲು ಓಲ್ ಮೇಡಮ್ ಎನ್ನ ಇಲ್ಲು ಸುರತ್ ಕಲಿಯೇ ಕುಡ್ಡಲ್ ಕುಡ್ಲ ಮಾಮಿ ಓ ಕುಡ್ಲ ಏರ್ಲ ಬರ್ಪುಜೇರ್ ಟುಗೆದರ್ ಗ್ಯಾನ್ ಪೊಕ್ಕಡೆ ಟುಗೆದರ್ ಮಲ್ತಿನ ಎಂಗ್ ಟುಗೆದರ್ ಓದರ ಆಪುಜಿ ಮೆಸೇಜ್ ಅವು ಟ್ರಾನ್ಸ್ಲೇಷನ್ ಬೇತೆ ಬರೋನುಂಡು ದಾದಂದೆ ಗೊತ್ತಾಪುಜಿ. ಈರ್ ಕರಿ ಮಲ್ತಿಜಾರ ಫಿಶ್ ಇಜ್ಜಿ ಫ್ರೈ ಮಾತ್ರ ಯಾನ್ ಒತ್ತುದು ಓದುದಿಲ್ಲಯ್ಯ. ಓಕೆ ಮೇಡಮ್ ಲೈಕ್ ಮಾಡಿದ್ದೀನಿ ನೋಡಿ. ಆಯ್ತು ಆಯ್ತು ಥ್ಯಾಂಕ್ಸ್ ಆಯ್ತಾ. ಕ್ಯಾಮರಾ ಆಫ್ ಮಾಡ್ಬೇಕಾ? ಯಾಕೆ? ತೆಲಿಕೆದ ಅಪ್ಸರೆ ಟೈಟಲ್ ಪುದರ್ ತೆಲಿಕೆದ ಅಪ್ಸರೆನಾ? ಓಕೆ ಓಕೆ ತೂಪೇವೆ ಹಾಯ್. ಅವಳು ಎನ್ನ ಪೋಸ್ಟ್ ಉಂಡತೆ ಎನ್ನ ಚಾನಲ್ ಪೋಲೆ ಅವಳು ಒತ್ತುಲೆ ಚಾನಲ್ ಪೋದು ಅವಳು ಪೋಸ್ಟ್ ಉಂಡು ಪೋಸ್ಟ್ ಮಿತ್ತುಡು ಅವೇನು ಒತ್ತುಲೆ ಇತ್ತೆ ಸತಿ ಪನ್ಪುನಿ ಪರಬು ಫಸ್ಟ್ ವರ ಸೋಭ ಬಲ ಯಾರೇ ಗೊತ್ತಾಪ ಎನ್ನ ಪೋಸ್ಟ್ ಉಂಡು ಹಾಯ್ ಕೋಟ್ಯಾನ್ ತುಲ ನಾಟಕ ಮಲ್ಪೊರ್ಚಿ ಗೊತ್ತು ಇಜ್ಜಂದಿಲೆಕ ಅಜ್ಜಿ ಗೊತ್ತುಂಡು ಅಜ್ಜಿನ ಸಬ್ಬ ಆತನ ಬರೆಯರೆಗ್ ಒಳ್ಳಿ ಸೆಲೆಕ್ಷನ್ ಯೂಟ್ಯೂಬ್ ಚಾನಲ್ ಯಾನ್ ತೂಯೆ ರಡ್ಡ್ ಮೂಜಿ ಉಂಡು ಬೊಳ್ಳಿ ಸೆಲೆಕ್ಷನ್ ರಡ್ಡ್ ಮೂಜಿ ಉಂಡು ಮೂರ್ತಿ ಬೊಳ್ಳಿ ಸೆಲೆಕ್ಷನ್ ರಡ್ಡ್ ಮೂಜಿ ಉಂಡು ಐಟ್ ಒಯ್ಟ್ ಉಂಡು ಪಲ್ಲೆ ಐಟ್ ಕೆಲವ್ದು ಏವೇರ್ನನೆ ಈ ಗುಳಿಗನ ಪಂಜುರ್ನ ಬೊಕ ದೈವದ ಪೂರ ಮಸ್ತ್ ಉಂಡು ಐಟ್ ಅವೇನಾ. ಅಜ್ಜಿ ಬರ್ತೇರು ಓಡಬೇರು ಅಲಾ ಬರ್ತೀರಿ ಎಲ್ಲ ಜಾಬ್ ಮಲ್ಪುನು ಕುಡ್ಲಾಡು ಅಂದ ಅಲ ತೂಲ ಸೋಭಾ ನಿನ್ನ ಅಜ್ಜಿ ಬೈಟ್ ವರ್ಕ್ ಓ ಈರು ವೆಲ್ಲಕ್ಕ್ಡ್ ಜಾಬ್ ಮಲ್ಪುನಾ ಅಂದೆ ಓಕೆ ಓಕೆ ಪಾತೆರ್ಲೆ ದಾದಯ ಸೋಬದು ಪಾತೆರ್ಜೆರ್ ಆರ್ ಪಾತೆರ್ನ ಇಜ್ಜಿ ಅಜ್ಜಿ ಪಾತೆರ್ನವೆ ಇಜ್ಜಿ ಬತ್ತಿನಿ ಪೋಯಿನಿ ಮಟ್ಟಿ ಪುಸ್ಕು ಕತ್ತಲೆ ತೋಜ್ಜಿ ಅಜ್ಜಿ ಟ್ರೋಲ್ಸ್ ಅಡ್ಡ ಬರ್ಪನಾ ಎನ್ನ ಚಾನಲ್ಡ್ ಪೋಸ್ಟ್ ಉಂಡು ಲಿಂಕ್ ಪಾರ್ದೆ ಅಡೆ ಪೋದು ಜಾಯಿನ್ ಆಲೆ ಅಜ್ಜಿ ತೋಜುಜಿ ಏರವು ಅವೇರ ಆರೆ ಅಜ್ಜಿ ಸೋಮ ಬತ್ತಾಳ ಹಾಯ್ ಪಾತೆರ್ ಹಾ
ಇದು ಸ್ನ್ಯಾಪ್ಡ್ ಉಳ್ಳಾರೆ ಮೇಡಮ್. ಜಿ ಇಜ್ಜಿ. ಶೋಭಾ ಪಾತೆರ್ಲ. ಆಕ್ಟಿವಿಟೀಸ್ ಪಾರ್ಚಿ ಕಾಪಿರೈಟ್ ಕಾಪಿರೈಟ್ ಕಾಪಿರೈಟ್. ಅಜ್ಜಿರೆ ಪಾತೆರ್ದಾನೆ ಬತ್ತದು ಪೋಯಲದ. ಬರ್ಪಿನಿ ಪೋಪಿನ್ ಬರ್ಪಿನಿ ಪೋಪಿನ್. ಅದು ಮಾರ್ರೆ ಈಗ್ಲ ಬರ್ಪಿಜಿ. ರಜತ್ ಕೋಟ್ಯ ನಿರ್ಬಲೆಗ ಒಂಚೂರು ಬಲೆಗೆ. ಪೋಸ್ಟ್‌ಡು ಲಿಂಕ್ ಉಂಡು ಟುಗೆದರ್ ಲೈವ್ ಅವೆನ್ ಒತ್ತುನಾಂಡು ಮೂಲ್ಯಾನ್ ಬೆಗ್ಗೆತೊಂದೆ. ಪಾತೆರ್ರೆ ಆಪುಜಿ ದಾಯೆ. ಒಯ್ಟುಂಡು ಆವು ಜಾಯಿನ್ ಆಲ. ಎನ್ನ ಪೋಸ್ಟ್‌ಡು ಯೂಟ್ಯೂಬ್‌ಗು ಎನ್ನಡಾಯ್ಟ್ ಲೈವ್ ಐಕ್ ಅಜ್ಜಿ ಬತ್ತುಂಡು. ಅಜ್ಜಿನ 13 ಸಬ್ಸ್ಕ್ರೈಬರ್ ಉಂಡು ಅರೆಗ್ ಬರ್ರೆ ಆಪುಂಡು ಏರೆಗ್ಲ ಬರೊಲಿ. ಮಿತ್ತ್ ಲಿಂಕ್ ಉಂಡು ಪೋಸ್ಟ್‌ದ ಅವೆಕ್ ಜಾಯಿನ್ ಆಲೆ. ಪಾತೆರ್ಲೆ ಅಜ್ಜಿ. ಅಜ್ಜಿ ಪುಸ್ತಕ ಓದೊಂದುಂಡು. ಅಲ ಅಜ್ಜಿ ಪುಸ್ತಕ ಓದೊಂದುಂಡು. ತಾತೆಯ ಕತೆ ತೂಪೊಂದುಲ್ಲ ಕತೆ. ಹಾಯ್ ಅಜ್ಜಿ. ಅಜ್ಜಿ ಹಾಯ್ಗೆ. ಅಜ್ಜಿ ಗ್ರ್ಯಾಂಡ್‌ಮಾ ಅಜ್ಜಿ ಅಜ್ಜಿ. ಹಾಯ್. ಹಾಯ್ ಪರಬು ಪರಬು ಪಾತೆರ್ಜ. ಎಂಕ್ ಓದರೆ ಗೊತ್ತಿಜ್ಜಿ ಮಾರ್ರೆ ಪುಸ್ತಕ ಓದು ನೈಟೆ ರಾಮಾಯಣದ. ಅಜ್ಜಿಗ್ ಬರ್ಪಿಸ್. ಓ ಅಜ್ಜಿ. ಅಜ್ಜಿ ಪಾರಿತನ ಪಾತೆರ್ರೆ ಅಜ್ಜಿಗ್. ಅಜ್ಜಿ ಮನಿಪುಜಿ. ಎಂಚಿನ ಓದ್‌ನಿ ಸೊಲ್ಪ. ಅಜ್ಜಿಗ್ ಅಜ್ಜಿ ಮಲ್ಪುನಿ. ಶ್ರೀಮಧ್ವ ಬಂದು ಭಗವದ್ಗೀತಾ. ಭಗವದ್ಗೀತೆ ಓದೊಂದುಂಡು. ಅವು ಕೈ ಅಜ್ಜಿನತ್ತ್. ಆಂಜೋನ್ನ ಕೈ ಅವು. ಎಂಚಿನ ಎಂಕಲ್ ಸಾರಿ ಓದ್ರೆ ಆಪುಜಿ. ಅವು ಸ್ಟೂಡೆಂಟ್ ಯಾ. ಸ್ಟೂಡೆಂಟ್. ಪೋಯೆರ್. ಫಿಶಿಂಗ್ ಮಲ್ಪೆ ಜಾಯಿನ್ ಆಲೆ. ಎನ್ನ ಪೋಸ್ಟ್‌ಡು ಲಿಂಕ್ ಉಂಡು ಯೂಟ್ಯೂಬ್ ಪೋಸ್ಟ್ ಪೊಲೆ ಲಾಸ್ಟ್‌ಡ್ ಮಿತ್ತ್‌ಡೆ ಲಿಂಕ್ ಉಂಡು ಅವೆನ್ ಟಚ್ ಮನ್ಪುಲೆ ಜಾಯಿನ್ ಆಲೆ. 10 ನಿಮಿಷ ಬತ್ತ ಪಾತೆರ್ದ್ ಗೋಲಿ. ಬರ್ರೆ ಆಪುಂಡು ಬಲೆ. ಹಾ ಬರ್ಪೆರಿಗೆ. ಕಡಲಮಗೆ ಬಲೆ ಬಲೆ ಲೈವ್‌ಗ್ ಜಾಯಿನ್ ಆಲೆ. ಜಾಯಿನ್ ಆಲೆ ಜಾಯಿನ್ ಆಲೆ ಜಾಯಿನ್ ಆಲೆ. ಬಲೆ ಮಾರ್ರೆ ಒರ. ಪೋದು ಪಿರ ಬರ್ಪೆತ್ತೇನ್.
ये तो चीज़ें ये जे పోస్టుడు లింకుండు. పోస్టుడు లింకుండు. లింక్ జాయిన్ ఆలే. ಕಡಲ ಮಗೆ ಒಂಚಿಪೋಂಡು ಬಲೆ ಮಾರ್ರೆ ಪುಜೇರ್ ಕಡಲ ಮಗೆ ನಾಡ್ರೆ పోతున్నా నేను లింక్ ఓలు నుండే ಗೊತ್ತಿಚ್ಚರ್ಲಿ పోస్ట్ లింక్ ఉండు పోస్ట్ ఇజ్జా ఆపుండు పోస్ట్ ఇజ్జా ఎన్న పోస్ట్ ఉండు ఆండే వనస్ ఆండియే ಎನ್ನ ಯೂಟ್ಯೂಬ್ ಚಾನಲ್ ಗೊತ್ತಿಲ್ಲ ಫಸ್ಟ್ ಎನ್ನ ಯಾನ್ ಏಪಲ ಪೋಸ್ಟ್ ಪಾಡು ಜನ ಪೋಸ್ಟ್ ಯೂಟ್ಯೂಬ್ ಪೋಸ್ಟ್ ಪಾಡು ಜನ ಪಿಕ್ಚರ್ದ ಎನ್ನ ಆ ಫೋಟೋ ಮಾತ ಪಾಡು ಜನ ಐಟ್ ಮಿತ್ತಡ್ ಲಿಂಕ್ ಉಂಡು ಲೈವ್ ದ ಅವೇನು ಒತ್ತುಲೆ ಯಾನ್ ಮುಲ್ಪ ಹನುಮಂತ ಆಂಡ್ ಆಂಡ್ ಕಡಲ ಮಗೆ ಬರ್ತೈತಾ ಪ್ರಿಯನಾ ಆ ಜಾಯ್ನ್ ಆಯ್ರಾಣ ಗೊತ್ತಾಂಡ ಹ್ಮ್ ಶೋಭಾ ತುಯ್ಯರಾ ಯಾರು ವೀಕ್ ಲಿಂಕ್ ಕಡುಬಿಡೋಡು ಶ್ರೀದೇವಿ ಈರುಂಡತೆ ಎನ್ನ ಯೂಟ್ಯೂಬ್ ಚಾನಲ್ಗ್ ಲಿಂಕ್ ದಾದ ಪುದಾರಂದ ಪಾಡ್ಲೆ ಯಾನವೆನ್ ತೂಪೆ ಕಮೆಂಟ್ ಪಾಡ್ಲೆ ಶ್ರೀದೇವಿ ಕಟ್ ಮಂತೆಯ ಆರ್ ಕಟ್ ಮಂತಿ ಮಾರೆ ಆಯ್ ಸಾವು ಬರ್ಪು ಚಿರತ ಏರ್ಲ ಆರ್ದಾನೆ ನಾಚಿಕೆಗೆ ಮಲ್ಪುನಿ ಆಯ್ಗ ನಾಚಿಕೆ ಹ್ಯಾಪಿನಿ ಉಮೇಶ್ ಲಿಂಕ್ ಉಂಡು ಲಿಂಕ್ ಅಪ್ಪಾ ಉಮೇಶ್ ಬತ್ತೇರು ಈರ್ಲ ಬರಲಿ ಉಮೇಶ್ ಐನ್ ಜಾಯ್ನ್ ಆಲೆ ಉಮೇಶ್ ಜಾಯ್ನ್ ಆಯ್ ಹಲೋ ಎಂಚೊಳ್ಳಾರು ಆ ಸೌಖ್ಯ ಈ ಜನ ಕಾಡುಡೆ ಇಪ್ಪುನು ಅಲ್ಲ ಅದತ್ತೆ ಯಾನೆ ಇದೇಟುಲ್ಲೆ ಓಲಕ್ಕಿದೇಟಾ ದಾದ ಕಿಡ್ನಿ ಹೌದಾದ ಪೆತ್ತ ಕಂಜಿ ಬಾಟ್ರ ಆತ ನಂಚ ಓ ಅಂದ ಕಾತೊಂದುಲ್ಲೆ ಪೆತ್ತದ ಮುಸುಂಡು ಚಪಲೆ ಅಂದ್ರೆ ಒಂದು ಪೆತ್ತದ ಮುಸುಂಡು ಅಂದ ಕುಲ್ಲುದೆ ಮುಲ್ಲುಲೆ ನೈಟ್ ನಿದ್ರೆ ಅತ್ತಿಯ ಇದ್ದಿಂಕ್ ಶೋಭಾ ನಮಗೆ ಪೆತ್ತ ಕಂಜಿ ಪಾಡ್ರೆ ಆತನ್ಗೆ ಐಕ್ ಕಿದೆಟ್ ಪೊದ್ದು ಕುಲ್ದಿನಿಗೆ ಪಂಡ ಪೆತ್ತದ ಆರ್ ಪೆತ್ತಗ್ಲ ಡೆಲಿವರಿ ಮಲ್ಪವೇರಂದು ಪಾಪ ಮಾರ್ರೆ ತೂರೆ ಕುಲ್ದುಂಡಿಯೇವು ಕುಲ್ಲರ ಐಕ ಲೆಕ್ಕರ ಆಪುಜಿ ಐತ ಕ್ಯಾಲ್ಸಿಯಂ ಕಡಿಮೆ ಉಂಡೈಕ್ ಅಂಚಾರ್ದು ಏನಿದೆ ಪಾಪ ಕುಲ್ಲುದನ ಮಿತ್ತೊಂಜಿ ಬೇತನ ಬೇಲೆ ಓ ತುಲೆ ಅವೇನಾ ಒಂದು ಎನ್ನ ಅವೇನ ಮಿತ್ ಫ್ಯಾನ್ ಓ ಮಾಡ್ತೀನಿ ಐಕ್ ಕ್ಯಾಲ್ಸಿಯಂ ಕಡಿಮೆ ಐಕ್ ಅಂದ ಲೆಕ್ಕರ ಆಪುಜಿ ಅಂಚಾರ್ದು ಎಲ್ಲ ಬಲ್ಪೂಟ ಕಾತೊಂದು ಇಪ್ಪೊಡಿಯಾನ ಈ ಕಟ್ಟ ಏನತ್ತವ ಈ ಕಟ್ಟ ಮಾಡ್ತೀನಿ ಸೈಡ್ ಪ್ಲಸ್ ಬಟನ್ ಒತ್ತನ ಕಟ್ಟ ಆಪ್ ಅವು ಕಟ್ಟಾಯಿ ನೀರ್ ನೆಟ್ಟಿ ಜಾಯಿನ್ ಆಯ್ದಿಟ್ಟು ಯಾನ್ ಜಾಯಿನ್ ಆಯ್ರಿ ಚಾಪುರಾಂಡೆ ಎಕಡೆ ಏತ್ ಸಬ್ ಎಕಡೆ ಮಸ್ತ್ ಚಾಪುರ ವ್ಯೂಸ್ ಬರ್ತನ ಅದೇ ಹಾ ಹೈಯೆಸ್ಟ್ ಬಂದ 17 ಆ ಲೈಕ್ ವ್ಯೂಸ್ ಹೋಯ್ತದೆ ಏತಾಂಡ್ ವ್ಯೂಸ್ ಅವಿಂಕ್ ತೂವರೆ ಎಂಕ್ ಗೊತ್ತಿಜ್ಜಿ ನೆಟ್ ಕನ್ನಡ ಎಂಚ ತೂಪುನಿ
ಮೆಸೇಜ್ ಅಯ್ಯೋ ಮೆಸೇಜ್ ದೇವರೇ ಸುರುಕು ಅವು ವಿಷಯ ಉಂಡು ಅವು ಏನು ಪನ್ಪೆ ಎಂಚ ಬಂದು ನಮ್ಮ ಪ್ರೊಫೈಲಿಗೆ ಹೋಡು ಹಾ ಪ್ರೊಫೈಲಿಗೆ ಹೋದು ಐಟ್ ಐಟ್ ಸೆಟ್ಟಿಂಗ್ ಒಂದು ಮೂಗಿನ ಭಾಷೆ ನಿಪುಣ್ ಲ್ಯಾಂಗ್ವೇಜ್ ಸೆಟ್ಟಿಂಗಿಗೆ ಹೋದು ಅವೇಟ್ ಇಂಗ್ಲೀಷ್ ಇಡಿಪುಣ ಅವೇನು ಕನ್ನಡಕ್ಕೆ ಮಲ್ತದು ನಾವು ಬರೋಡು ಒಯ್ ಅದನ್ನ ಕ್ಲೀನ್ ಬರ್ಕೊಂಡು ಸ್ಟಾರ್ಟಿಂಗ್ ಬೋಡವು ಸ್ಟಾರ್ಟಿಂಗ್ ನಮ್ಮ ಪ್ರೊಫೈಲ್ ಡಿಪಿಜ್ಜಾ ಅಂದ್ ನಮ್ಮ ಲೈವ್ ಬಂದಾಗನೆ ಪೋಡ ಇತ್ತಾಪುಜಾ ಅವು ನನ್ನ ಅಪ್ಪುಜಿ ಬಂಡ ಅವು ಫಸ್ಟ್ಗೆ ಬಂದಾಗನೆ ಪೋಂಡಾಂಡ ಹಾ ಬರ್ರ ನಮ್ಮ ಡಿ ಪಿದ ಫೋಟೋ ತೋಜುಜ ಓಪನ್ ಮಲ್ತಿಲೆ ಅಂದ್ ಕನೆ ಅಂದ್ ಐಕ್ ಐಕ್ ಕ್ಲಿಕ್ ಕೊರ್ಲ ಐಕ್ ಕ್ಲಿಕ್ ಕೊರ್ದನಗ ಒಂದು ಸೆಟ್ಟಿಂಗ್ ಇಡ್ ನಂಕ್ ಸುರುಕು ನಮ್ಮ ಡಿ ಪಿ ಓಪನ್ ಆಪುಂಡು ಐನದಕ್ಕ ಮೂಜಿ ಬಟನ್ ಉಂಡುದ್ರ ಮಿತ್ತ್ ಹಾ ಅವೆ ಅವೇನು ಓಪನ್ ಮಲ್ತನಗ ಜನರಲ್ ಬೊಕ್ಕ ಒಂಜಿ ರಡ್ಡ್ ಮೂಜಿ ಆಪ್ಷನ್ ಆಪುಂಡು ಮೂಜಿನೆ ತಿರ್ತುಂಜಿ ಲಾಂಗ್ವೇಜ್ ಸೆಟ್ಟಿಂಗ್ ನಿಪ್ಪುಂಡು ಅವೇಕ್ ಹಾ ಪೋದು ನಮ್ಮ ಲ್ಯಾಂಗ್ವೇಜ್ ಓಪನ್ ಮಲ್ತುಂದಂಡ ಅವೇಟ್ ನಂಕ್ ಭಾಷೆ ಸೆಲೆಕ್ಟ್ ಮನ್ಪರೆ ತಿಕ್ಕುಂಡು ಹಾ ಅವು ಪೂರ ಅವು ಪಂಡ ನಮ್ಮ ಎ ಟು ಝಡ್ ಪ್ರತಿ ಒಂಜಿಲ ಕನ್ನಡಡೆ ಬರ್ಪುಂಡು ಅಂದ ಹಾ ಅವು ನಂಕ್ ಏಪ ಬುಡಪಗ ಆಫ್ ಮನ್ಪೊಲಿ ಏಪ ಬುಡಪಗ ಆನ್ ಮನ್ಪೊಲಿ ಅವಳು ಪಂಡ ಅವಳು ಉಮೇಶ್ ಅನ್ ಕೇರೊಂದುಲ್ಲೆರ್ ಓ ದಾದ ವಿಷಯ ಗೋ ಡಾಕ್ಟರ್ ಅತ್ತು ಮಾರ ಯಾನ್ ಊರ್ದ ಡಾಕ್ಟರ್ ನಿಕಲ್ನ ಕರ್ಮ ನಿಕಲ್ನ ಏರ್ ಅಜ್ಜಿ ಏರ್ ನಾತಿ ಅಜ್ಜಿ ಉಮೇಶ್ ಅನ್ನ ಕೇರ್ನ ಉಮೇಶ ಬ್ಯೂಟಿಫುಲ್ ಉಮೇಶ ಥ್ಯಾಂಕ್ ಯು ಸೋ ಮಚ್ ಏನಿತ್ತೆ ಬೂಟಿಫುಲ್ ಇಡ್ಲಂದು ಇಂಚ ಆತೇಮಲು ವಹಿವಾಟು ಅಜ್ಜಿ ಆಯ್ಕ ಇದೆಟ್ಟು ಕುಲ್ದಿನ ಆತ ಉಮೇಶೆ ಪೆತ್ತನ್ ಕಾತ ಅಕ್ಲೆಗ್ ಡೌಟ್ ಉಂಡು ಏನಾವ್ ತೋಜಿಪಾಬೆ ಒಂಜಿ ನಿಮಿಷ ಅರ ಪಾಪಯೆ ಪೆತ್ತ ಕಂಜಿ ಪಾಡಿ ಐಕ್ ಕ್ಯಾಲ್ಸಿಯಂ ಇಜ್ಜಿ ಅಂಚನೆ ನಡಪೇರ ಆಪುಜಿ ಎಂತಲೆ ಎನ್ನ ವಹಿವಾಟುಲೆ ಆಸನ ಎನ್ನ ನಾಸನನ ಅಂದ್ ನನ್ನ ಎಲ್ಲ ಬೊಲ್ಪು ಟೈಂಕ್ ಲಕ್ಕೆರೆಜ್ಜಿ ಮುಲ್ಪಾಡ್ದು ಕಾಂಡೆ ಮುಟ್ಟ ಕುಲೋನ್ನ ಕಾತುದು ಅವಿತ ಆಯ್ತಾ ಕಂಚಿ ಎಂಕುಕು ಆಯ್ತಾ ಅವಿತ ಕಂಚಿ ಎಂಕು ಈತಡ್ ಕೊರ್ಲ ಉಂಡು ಈತ ಆಯ್ತಾ ಕಂಚಿ ಎಂಕು ಕೊರ್ಲ ಬೋರಿಗಂಜಿ ಒರೆತ್ ಪೊನ್ನುಗಂಜಿ ಅದ ಈ ಕೊರ್ಕ ಧನ್ಯವಾದ ಬ್ಯೂಟಿಫುಲ್ ಬನಚ್ಚಿ ಮಗ ಪೊಣ್ಣು ಬೇತೆನೆ ಬರ್ಚಿ ದಾದ ಕಜಿಪ್ಪರೆಗ್ ಕಜಿಪ್ಪು ದಾದಗೆ ಪಂಡ ಕಜಿಪ್ಪು ದಾದ ಅಂದ್ ಮನಸ್ಸುಗ್ ಎಂಕ್ ಕಜಿಪ್ಪ ಪೆರ್ಗುಡೆ ಪೆರ್ಗುಡೆ ತಿನ್ಪಾರ ಅವು ಪುಚ್ಚ ಪತ್ತು ಹಾ ಅದತ್ ಪೆರ್ಗುಡೆ ಬಂಡೆ ಅವತ್ ಮಲ್ಲ ಮೆಡಿಸಿನ್ ಬೇತವುಲ ಇಜ್ಜಿ ಗೊತ್ತುಂಡ ನಿಂಗೆ ಏರೆ ಪೆರ್ಗುಡೆ ಬಂಡೆ ತಮಾಷೆ ಅನ್ಪರ್ ವ್ಯಾಕ್ ಅನ್ಪರ್ ಅದೇ ಮಾತ್ರ ತಿನ್ಪಿನಂದ ಆತಾತ ಪೆರ್ಗುಡೆ ಉಮೇಶ ನಮ್ಮ ತಿನ್ಪುನಂದ ಕ್ಯಾನ್ಸರ್ಗ್ ಮೈನ್ ಮರ್ದ್ ಪೆರ್ಗುಡೆದ ಮಾತ್ರ ಉಮೇಶ ತಿನ್ಪುನಂದ ಈ ಟೋಕಿ ತೇರು ಪಾಡ್ನಾಗ ದಾನೆ ಮಗ ಜೀವಾಪುನಿ ಏನ್ ಅಜ್ಜಿ ಅಜ್ಜಿ ಏನು ಈತಂಡ ತಿಂತದೆ ನಿನ್ನ ಅಜ್ಜಿ ಪಾತೆರೊಂದುಲ್ಲೆರ್ ಒಂಚೂರು ಅಜ್ಜಿದ ಪಾತೆರ್ ರೋಲ್ಸ್ ಅಡ್ಡ ಅಜ್ಜಿ ಇದರ ಬಂಡನ ಜೀವ ಆಪಡತೆ ದಯವಂಡ ಹಾ ಒಂದು ಏರ್ಲ ಬರ್ಪುಜೆರ್ ಮಾರ ಅರೆಗ್ ಏರ್ಲ ಸೊನ್ಪೊಡ್ ಸ್ಟಾಂಡ್ ಬರ್ಪುಜೆರ್ ಅವೇನಕ್ಕೆ ಏನೋ ಕಾಟಿ ಎಂಕ್ ತೋಜೊಂದುಂಡು ಓದುಂಡು ಅಜ್ಜಿಡ ಪಾತೆರ್ ಅಜ್ಜಿ ನಿಂಡ ಗೊತ್ತು ಅವು ಪಾತೆರೊಡುಗೆ ಅಜ್ಜಿಯಾ ಹಾ ವಾವೂರ್ದ ಅಜ್ಜಿಗೆ ನಿಂಡ ಪಾತೆರೊಡುಗೆ ಅಂದ ಓ ಅಜ್ಜಿ
ಅತ್ತ ಅಜ್ಜರು ಉಲ್ಲೆರ ಕಾರ್ತಿಕ್ ಹೋಗ್ತಾರ ಹಾಯ್ ಅಜ್ಜುಲ್ಲೇರ್ ಅಜ್ಜರಿಜ್ಜರಿಗೆ ಅಂದ್ ಅಜ್ಜರು ಉಲ್ಲೆರ ಹೋಗ್ತಾರ ಅಂದ್ ಅಜ್ಜರ್ ಪೋತೆರಿಗೆ ಅಲ್ಲ ಯಾನ್ ಬತ್ತಿತ್ತೆ ಉಮೇಶ ಹಾ ಅಜ್ಜರಿಜ ತೊಂದು ಅಜ್ಜರಿಜ್ಜರಿಗೆ ಎಷ್ಟ ಹಾ ಏರ್ನ ಸ್ಟಕ್ ಆತದಾ ಆಯ್ತಾ ಸರಿಯಾಣ ಅ ಒಂದು ನೆಟ್ವರ್ಕ್ ಇಜ್ಜಿಯಾ ಅಂಚ ಅಜ್ಜರಿಜ್ಜರಿ ಬರ್ಪಾನೆ ಬರ್ಪೆ ಒಂದು ಅಡ್ರೆಸ್ ಬಲ್ನೆ ಅಜ್ಜರಿಜ್ಜರಿ ಬರ್ಪಾರ ಬನ್ನಿ ಅಡ್ರೆಸ್ ಬಂದ್ರೆ ಬನ್ನಿ ಅಜ್ಜರಿಜ್ಜರಿಗೆ ಪೋಪನ ಹಮೇಶ ಬರ್ಪಬನು ಆ ಅಜ್ಜಿ ಬರ್ಪೇರಿಗೆ ಅಡ್ರೆಸ್ ಬಲ್ಲಿ ಆ ಆಂಬುಲೆನ್ಸ್ ಮಾತ ಬರ್ಪೆ ಆಂಬುಲೆನ್ಸ್ ಬರ್ಪೇನ್ ಫಂಡ್ ಹಾಕೊಂಡು ಆಂಬುಲೆನ್ಸ್ ಮಾತಾಡ್ಪೀಂಗೆ ಪೆಟ್ಟು ಕಮ್ಮಿ ಅಜ್ಜಿ ಅಪ್ಪುಣ ತುಂಬರಗ ಆಂಬುಲೆನ್ಸ್ ಮಾತಾಡ್ಪೇಗೆ ಅಜ್ಜಿಗೆ ಕೊನೆಯರೆ ಆಂಬುಲೆನ್ಸ್ ಒಂದು ಪೆಟ್ಟ ಕಮಿಗ ಒಂದಕ್ಕೆ ಪುನ ತುಂಬರ ಅಜ್ಜಿ ಪಾಪ ಮಾರ ಪೆತ್ತ ಅಜ್ಜಿಗ ಅತ ಕ್ಯಾಲ್ಸಿಯಂ ಕಡಿಮೆ ಐಕ್ ಉಂಡು ಲೈಟ್ ಅಂಚರ್ಗಳ ಪಾಡೋಡು ಲೈಟ್ ರಕ್ಕೆರಪ್ಪಿ ಲೈಟ್ ಇಜ್ಜಾ ಲೈಟ್ ಪಾಡ್ಯರೆ ಆಂಡ ಬಲ್ಬ್ ಇಜ್ಜಿ ಏನಡ ವಯರ್ ಇತ್ತಿನ ವಯರ್ ನಿಡಕ್ ದೀದ್ ಫ್ಯಾನ್ ಮಾಡದು ಬಿಡ್ತೆ ಮುಲ್ಪ ನನ್ನ ಅವಕ್ಕೆ ಪಿನ್ ಹಾಕದ ಕೊರಡದವಲ್ಲ ನನ್ನ ಟೈಮ್ ಇಜ್ಜತ ಹಾ ಏರ್ತುಂಡು ಎಂಕ ಒಂಜೆ ಇಪ್ಪುಣ ಒಂಜೆ ಒಂಜೆನಾ ಆಯ್ಕೆ ಒಂದೆ ತೂಲೈತೆ ಮಲ್ಪುನ ತೂಲೆವು ಒಂದು ಬೇನೆ ಬರೋಂದು ಉಂಡೈಕ್ ಏನನು ತೂತಾತ ಮಗ ಟ್ರೋಲ್ ಸಡ್ಡನ್ ತೂತಾನ ಏರೆ ಗೊತ್ತು ಅಜ್ಜಿನ್ ಅಜ್ಜಿನ್ ತೂತಾರಗೆ ಅಜ್ಜಿ ಓಲ್ ಟೋಲ್ ಗೇಟ್ ನಪಲ ಇಪ್ಪುನ ಏರೆ ಗೊತ್ತು ಓಲು ಒಂದೆಟ್ ಇಪ್ಪುನೊಂದು ಒನ ಸಾಂಡಿಗೆ ಆ ಇಂಬೆ ಟೀಚರ್ ಉಳ್ಳೇರ ಮುಲ್ಪಾನೆ ದೇವರೆ ಯಾನ್ ತೂತುನ್ನಿ ಇಜ್ಜಾಂಡಿನಿ ಏನ್ ಅಜ್ಜಿನೆ ತೂವೊಂಡು ಬಾಕಿ ವನತುರ್ಲ ಅಂದ್ ಏನ್ ಅಜ್ಜಿನೆ ತೂವೊಂದು ಬಾಕಿ ಅಜ್ಜಿನೆ ತೂಲೆ ಅಜ್ಜಿಗ್ ಜನ ಇಜ್ಜಿಂಡಾಡು ಅಂದ್ ಎಂಚಜ್ಜಿ ಒಂದು ಇರೆನ ಲವ್ ಮಲ್ತಂಡಾವ ಅಜ್ಜಿಗೆ ತಕ್ಕ ಉಳ್ಳೆ ಉಮೇಶ್ ಅಜ್ಜಿಗೆ ತಕ್ಕ ಉಂಡು ಉಮೇಶ ಅಜ್ಜಿನ ಲವ್ ಮಲ್ತುಂಡ ಅವಾಗೆ ಟೋಲ್ ಗೇಟ್ ಉಪ್ಪೆರ ಯಾಂದಾನೆ ಆ ಅತ್ತ ಏನ್ ಅಂಚ ಮಂಡೆನಾ ಟ್ರೋಲ್ ಸಡ್ಡ ಅಂದ್ ಅವು ಏನ್ ಅಂಚ ಮಂಡೆನಾ ಏನು ಅಲ್ಲ ಅಜ್ಜಿಯರ ನಾಡೊಂದುಲ್ಲೇರ ಅಂದ್ ಯಾನ್ ಕೇನ್ನಿ ಇಂದೆರ್ಬೋದು ಒಂದು ವೇಸಗೆ ಪೋತೆರ ಮಾರ ದೇವ್ರೆ ಆರ್ಬೇತನೆ പോയിനി ಎನ್ನೆಟ್ಲ ಬಾರಿ ಆರೆಗ್ ಅಭ್ಯಾಸ ಉಂಡ ಪಗ ಹಲೋ ಕಲ್ನ ಕಡಲ ಮಗೆ ಅತ್ತೆ ಅಪಗ ಅಜ್ಜಿಗ ಅಭ್ಯಾಸ ಉಂಡು ಸುಜ್ಜಿ ಏ ಸುಜಿ ಬರ್ಪ ನಾಳೆ ಆ ಅಜ್ಜಿ ಅಪ್ಡೇಟ್ ಆತನ ಅಜ್ಜಿ ಅಪ್ಡೇಟ್ ಆತುಂಡು ಚಿಕ್ಕೂಸ್ ಹಾಯ್ ಸುಜಿ ನಿಕ್ ಯಾನ್ ಅವ್ವ ಆಂಡ ಎಂಕ್ ಲಯ್ಯವು ಆ ನಿಕ್ ಯಾನ್ ನಿಕ್ ಯಾನ್ ಆವ ಆಂಡ ಎಂಕ್ ಲಯ್ಯಾವು ಉಂಡು ಹಾ ಅರೆಗಿ ಅಪಂಡ ಯಾವ್ಗೆ ಒಂದು ಅಪಂಡ ಎಲ್ಲೇನೆ ಬರ್ಪೆ ಪೂತ ಮಾಲೆ ಮತೊಂದು ಹಾ ಹಾವು ಎಲ್ಲೆನೆ ಪೂತ ಮಲೆ ಪತ್ತೊಂದು ಈ ಬರ್ಪೆ ಪೂತ ಮಾತ್ರ ಮಾಲೆ ಪಾರ್ದು ಮದಿಮೆ ಏನ್ ಪನ್ನ ಆದೆಲ್ಲ ತಮ್ಮಲ ಅಜ್ಜಿನ್ ಅಂದವೆ ಮಾತ್ರ ಏನ್ ಪನ್ನತ್ತ ಜೋಕುಲೆಂಕ್ ಎಂಕ್ ಬರೊಡು ಅಜ್ಜಿಡ
ಬರ್ಲೆ ಬರ್ಲೆ ನೀರಿಯ ಬರ್ಲೆ ನೀರಿಯ ಸಮ ಬರ್ಲೆ. ನೀರ್ ನೀರು ನೀರಾ 13 ದಿನಕ್ಕೆ ಏನೆಲ್ಲ 13 ದಿನಕ್ಕೆ ಮಾಲೆ ಅದ್ ಏನೇ ಮೌನಶ್ರೀ ಹಾಯ್ ಭಾರತಿ ಮೌನ ಹಾಯ್ ಮೌನ ಲೈಕ್ ಕೊಡಿ ಲೈಕ್ ಕೊಡಿ ಹಾ ಪನ್ ಲೈವ್ ಟೈಮ್ ಬತ್ತೆ ಮಾತ್ರ ಯಾ ಬೈದೆ ಬರ್ತದೇನೆ ನಂದೈತ್ ಅವೇ ಕನ್ಫರ್ಮ್ ಮಲ್ತದೆ. ಅದು ಟುಗೆದರ್ ಅಲ್ಲಿ ಅಂದು ಗೊತ್ತುಂಡು ಉಮೇಶ್ ಗೊತ್ತುಂಡು ಗೌಡ ಮಾತ್ರ ಉಮೇಶ್ ಗೌಡ ಅಂತ ಉಮೇಶ ನಿನ್ನ ಬುಲೆಟ್ ಗಟ್ಟಿ ಉಂಡು ಎನ್ನ ಬರ್ನ ಪತ್ತದು పోతుంది ಅಜ್ಜಿ ಪರತ್ತಾತ ಹನಿ ಹಾಯ್ ಹಾಯ್ ಹನಿ ಐನು ಜಾಸ್ತಿ ಲೈಕ್ ಕೊಡಿ ಕೇಪುದ ಗುಂಡುಲ ಮರ್ಲಾನಿಗಳೇ ಅಜ್ಜಿ ಅಜ್ಜಿ ಕೇಪುದ ಕೇಪುದ ಗುಂಡತ ಒಂದು ಎನ್ನ ತೋಟದ ಒಂದು ಬೆಡಿಯನ್ ಅಜ್ಜಿ ಅಜ್ಜಿ ಎನ್ನ ತೋಟದ ಬೆಡಿ ಅವ ಅಜ್ಜಿ ಕೇಪುದ ಈರತ ಬೆಡಿ ಎತ್ತು ಬನ್ನಿ ನೀರೆಗೆರಿ ಯಾರಿಗನ್ನ ಅಜ್ಜಿ ಪೋಂಡ ಅಂದು ಏನ್ ಎನ್ನ ಮಂಡೆ ಚಡಿಯಾನಿಲ್ಲ ಈ ಜನ ಒಂದು ಬೆಡಿ ಬೆಡಿಕ್ ಪಾಪ ಯಾಯ್ ಬರ್ನಾಲಿಗೆ ಪೆತ್ತ ಕಂಜಿ ಹೋತುಂಡು ಪಾಡ್ಚಿಜಿ ಪಂದು ಪೆತ್ತದ ಕೈತಲೇ ಕುದೊಂದೆ ಈರು ಪೆತ್ತ ಯಾಪ ಕಂಜಿ ಬಾಡ್ನೊಂದು ಅಜ್ಜಿಗೆ ಬೇತೆ ಹನಿ ಲೈಕ್ ಡನ್ ಥ್ಯಾಂಕ್ ಯು ಮೌನ ಹನಿ ಏಪ ಪೆರ್ನಲ್ ಹನಿ ಪೆರ್ನಲ್ ಏಪಗೆ 7 ತಾರೀಕಿಗೆ ಪೆರ್ನಲ ಅಂದೆಲಂಜಿ ವಿಡಿಯೋದ ಸ್ಟಕ್ ಆತೀನಿ ಇರ್ನೇತ ಯಾನ್ ಸರಿ ಇಲ್ಲ ಎನ್ನ ನೆಟ್ ಓದು ಜಜ್ಜಿ ಎನ್ನ ಮನ್ಪದೆ ಕುಲ್ಲೆ ಫ್ರೈಡೇ ಆಯ್ಲಿಂಗ್ ಸ್ಯಾಟರ್ಡೆ ಓಕಾ ಮೌನಾ ನಿನ್ನ ಬೆಡಿನ ತಿರ್ಗಡು ಅಂದ ತಿರ್ಗದ ಪತೊಂದು ದೀಲ ತುಕ ಬೆಡಿನ ಲೋಡ್ ಒಂದು ತಿರ್ಗದಿ ಪತ್ತದಿಲ್ಲ ತುಕ ಹಿರೇ ಗೊತ್ತಿಪ್ಪ ನೀನ್ ನೋಡುವ ಅಂತ ಕೊರ್ಪೆ ಈರ್ನ ಒಂದು ಬರ್ನಲ್ಡ್ ಒಂಜಿ ಏತ್ ಒಂಜಿ 15 ಒಟ್ಟೈತು ನಂದ ಅವೇನ ದೆತ್ತದ ನಲ್ಪೊಟ್ಟದ ಬೋಡ್ಚಿದೆ ಅಂಡ್ ಪುಡ ಒಂದು ಬೆಡಿ ಪುಡದನಾಗ ಇಜ್ಜಿಂದತೆ ಆರ್ ಇಲ್ಲಡಿ ಇಪ್ಪುನೆ ಇಜ್ಜ ಅಂದತೆ ಇಜ್ಜಿ ಕಿದೇಟ್ ಎಪ್ಪುನ್ ಕಾಡುಡು ಕಿದೇಟ್ ತೋಟಡ್ ಬಲ್ಲೆಡ್ ಪುರ ತೋಜುಜ ಪೆತ್ತದ ಕೈತಲ್ ಬುಲ್ದಿನಿ ತೋಜುಜ ಅವ ಜೈದುನಾ ಅವಂಡ್ ಐಕ್ ಗಮ್ಮತ್ ಬರೊಂದುಂಡಿತ್ತೆ ಕಂಜಿ ಪಾಡ್ರೆ ಆತುಂಡು ಅವೆಕ್ ಇತ್ತೆ ಅಡಿಮೇಲ ಆಪುಂಡು ಅವಂಡ ಐಕ್ ಲಕ್ಕೆರೆ ಗೊತ್ತಿಜ್ಜಿ ಉಂತರಾಪುಜ ಒಂತರ ಎನ್ಮ ಜನ ಬೋಡಾಯ್ನ ಪತ್ತು ದೆರ್ಪರ ಅಂದ ಎಂಕ್ ಕೋಡೆ ಮುನನಿಡ್ ದಿಂಚಿ ಉಂಡತ್ತ ಎಂಕ್ ಬಚ್ಚಿದ್ ಪೋತುನಿ ಎನ್ನ ತಿಗ್ಗಲ್ಲೆ ರಟ್ಟೆರ್ಂಜಿ ಪುಲ್ಲು ಬೇನೆನೆ ಅಂದ ಹ್ಮ್ ಅಯ್ ಅಜ್ಜಿನೆಂಚಿನ ಅಂಚಿನ ಬೆಡಿ ಪ್ರಾಯಡ್ ಇಪ್ಪುನಗ ಏತ್ ತೂತುಂಡು ಓ ಉಂದು ಅಪಂಡ ಬರತೆಕ್ಕ ಉಂದು ಕಡಲ ಮಗೆ ಪೊಕ್ಕಡೆ ಬರ್ಪಿಗೆ ಅತತ್ತೆ ಕಡಲ್ ಮಗೆ ಲೈವ್ ಜಾಯಿನ್ ಆಲ
ಅವ್ವಾವು ಒಂದು ಅತ್ತೆ ಇಂಬೆರ್ ಅಜ್ಜಿ ಹಾ ಬನ್ನ ಪೊಕ್ಕಡೆ ತಬ ಒಂದು ನಮರ್ದು ಮಿತ್ತು ಬೋತೆರ್ ಸರಿಯ ಇಂಬೆ ಆರೆ ಕಡ್ ಬಂಡೆದ ಒಂಜಿ ಪಾತೆರ ಅವನ್ರ ಪೊಕ್ಕಡೆ ತಲೆ ಯಾರು ಪ್ರಾಯಡ್ ಏತ ತೂತೆರಿಗೆ ಹಂಗಂದ್ ಇತ್ತೆ ಕಡಲ ಮಗೆ ಜಾಯಿನ್ ಆಪೇರ್ಗೆ. ಅವ ಏನ್ ಲಾಗ್ ಔಟ್ ಆಪೆ. ಹಾ ಸರಿ ಕಡಲ ಮಗೆ ಜಾಯಿನ್ ಆಲೆ ಶೋಭಾ ಈ ಇಜ್ಜತ ಪೋಪ ಪೋ ಕಡಲ ಮಗೆ ಜಾಯಿನ್ ಆಲ. ದೇವರಿ ಬಂದು ಬೇಡಿಕೊಂಡು ಆಗ ನಾನು ಬೇಡೇನು ನೀನಿರುವಾಗ ಹೊಸ ಆಸೆ ಏಕೆ ಇನ್ನು. ಬೇಗ ಮಾಮಿ ಬೇಗ ಅಜ್ಜಿಗೂ ಫೇಸ್ ತೋಜವರ ದಮ್ಮಿಚ್ಚ ಅಂದು ಉಮೇಶ್ ಬಿಟ್ಟು ಹೋಗಬೇಡ ಮಗ ಹಿರೇನಟ್ಟಿಗೆ ಕುಲ್ಲಲೆ ಬೆಳಿಲೋಡ್ ಮಲ್ತು ಕೊರ್ಪೆಗೆ ಕಡಲ ಮಗ ಬರ್ತಾರೆ ಇಜ್ಜ ಬಲ ಬಲ ಅವೇ ಅಂಚೆನೆ ಪೋದು ಬಲ ಬತ್ತೆ ಬತ್ತೆ ಉಂಟು. ಓಕೆ ಓಕೆ ಬಲ ಇವತ್ತು ಅಜ್ಜಿ ಬರುತ್ತೆ ಲೈವಿಗೆ ಟುಗೆದರ್ಗೆ ಅಂದುಕೊಂಡು ಬಂದೆ. ಅವರು ಬಂದು ಹೋದ್ರು ಬಂದಿದ್ರು ಬಂದು ಹೋದ್ರು ಟುಗೆದರ್ಗೆ. ಮೌನ ಅಜ್ಜಿ ಬಂದು ಹೋದ್ರು ಹೌದು ಅವರು ಮಾತಾಡುದಿಲ್ಲ ಮುಖ ತೋರಿಸುದಿಲ್ಲ ಅವರು. ಆಮಿ ಲೆಕ್ಕಲಕ್ಕ ನಾಗವಲ್ಲಿ ಮ್ಯಾಮ್ ಆಯ್ ಒಳ್ಳೆ ಮಾರ್ರೆ ಬರ್ಪಿನೈ ಹೊರ ಬಲ ಮಾರ. ಅಜ್ಜಿ ಎಂತ ಮೋಸವಾ ಮುಖ ತೋರಿಸುದಿಲ್ಲ ಅಜ್ಜಿ. ಅಜ್ಜಿ ಮುಖ ತೋರಿಸುದಿಲ್ಲ. ಮೌನ ನಿನಗೆ ನನ್ನನ್ನು ನೋಡಬೇಕು ಅಲ್ಲ. ಅಜ್ಜಿ ಬುಕ್ ಪೇಜ್ ಟರ್ನ್ ಮಾಡ್ತಾ ಇದ್ರು. ಅಜ್ಜಿ ಡಾರ್ಲಿಂಗ್ ದಾದಾ ಮೋಚ ಉಂಟು. ನಾಗವಲ್ಲಿ ಮ್ಯಾಮ್ ದಾದ ಕಚಿಪು ಎನ್ನ ವೀಡಿಯೋ ತೂಲೆ ಯಾನ್ ಬ್ಲಾಗ್ ಪಾಡ್ದೆ ಬಂಗುಡೆ. ನಾ ಮ್ಯಾಗಿ ತಿಂದು ಬರೋ ಅಷ್ಟರಲ್ಲಿ ಹೋಗಿದ್ದೆ ಅಜ್ಜಿ. ಓ ಹೌದಾ ಬಾರ ಬೇಗ ಒಮ್ಮೆ ಇವನೆಂತದ ಲೇಟ್ ಮಾಡುದು. ಎಕಡೆ ಎಂಚ ಪೋಯತುಲ ಅಂಚೆನೆ ಬಲ. ಮೌನ ಹೇಗಿದ್ಯೆ ಮಗ ಎಕಡೆ ಎಂಚ ಪೋದಿತ್ತ ಅಂಚೆನೆ ಬಲ. ಯಾನೆ ಬರ್ಪೇತೆ ಉಂತು ಉಂತು ಆಯ್ ಬರ್ಪೆಗೆ ಆಯ್ ಸಟ್ ಮಲ್ತ್ ಒಂದುಲ್ಲೆ ಬರ್ಪೆ ಬರ್ಪೆ ಉಂತು ಮಾತ್ರ ಒಂದೊಂದು ಚಾನ್ಸ್ ಕೊರ್ಕ ಬರ್ರಿ. ಗಟ್ಟಿಯಾಗಿದ್ದೀನಿ ಅಜ್ಜಮ್ಮ ನೀವು. ಗಟ್ಟಿಯಾಗಿದ್ದೀನಿ ಹಾಯ್ ಅಕ್ಕ. ಓಲ್ಲ ಮಾರಾಯ ಅವರ ಬಲ ಟುಗೆದರ್ ಲೈವ್ ಜಾಯ್ನ್ ಅವಲಿ ಹಾಯ್. ಮೌನ ಅಜ್ಜಿ ಕಮ್ಮಿದಲ್ಲ ಸೊಸೆಯನ್ನು ಮನೆ ಬಿಟ್ಟು ಕಲಿಸಿದೆ ಅಜ್ಜಿ. ಓ ಮೈ ಗಾಡ್ ಓಲ್ಲ ಇಮ್ಮೆನ್ ಜೇತಿಯ ಬರ್ಪುಜೆ ಅಜ್ಜಿ ಇತ್ತೆ ಬರಡು.
ಎಕ್ಕಡೆ ಎನ್ನಲ ಇವುಡು ಏತ್ ರಿಕ್ವಿಚ್ ಕೊರಿಯ ನಿಕ್ ಭಾರತಿ ಬತ್ತನೈ ಯಾ ಪಿದ ಇತ್ತ ಬನ್ನತ ಯಾ ಪಿದ ಇತ್ತ ಅಂಚ ಇರೆಗ್ ಪನ್ಯ ಅಕ್ಕ ಪಂದು ಚೂರು ತೆಲಿಪುಲೆ ಹೊರ ಬಲ ಮಾರಾಯ ಒಂಜಿ ಮಿನಿಟ್ ಬತ್ತೆಗೆ ಉಮೇಶ ಉಂತವ ಬರೋಡ್ಚಿ ಆಯ್ ಬರ್ಪೆಗೆ ಇಂಕ್ ಉಮೇಶ ಆಪುಜಿ ಪಾತೆರ್ ತರಬೇನೆ ಆಪುಲು ಅಜ್ಜಿಲ ಉಮೇಶ ಎಲ್ಲ ಬರ್ಚಿ ಆಕುಲು ದಾದಾದ ಪಾತೆರ್ವೆರಿ ಮಂಡೆ ಬೇನೆ ಆಪುಡು ಈ ಬತ್ತಿಜಿನೆತ್ತ ಮೇರು ಮೂರ್ತಿ ಬರ್ಪೆ ವೆಂಡೇರು ಶೋಭಾ ಬತ್ತಂತೆ ಮೋನೆ ತೋಜವ್ಯ ಪೂರೆರೆಗ್ಲ ಯಕ್ಷಿತ್ ನಿನ್ನ ಟುಗೆದರ್ ಉಂಡ ಹೌದಾನೆ ಎನ್ನ ಮೆಸೇಜ್ ಬನ್ನಗ ಮೋನೆ ಬಾಪುನಿ ಏನ್ ಪಾಪುಜಿ ಮಾರಾಯ ಸರಿ ಇಲ್ಲ ನನ್ನ ಮುಖವಿತ್ತೆ ನಿನ್ನನು ಕಬಾಬ್ ಮಸಾಲಡು ಏರ್ನ ಮಸಾಲಡು ಮಾಮಿ ಸಾಂಗ್ ಪಲ್ಲೆ ಟ್ವಿಂಕಲ್ ಟ್ವಿಂಕಲ್ ಲಿಟಲ್ ಸ್ಟಾರ್ ಹೌ ಐ ವಂಡರ್ ವಾಟ್ ಯು ಆರ್ ಎಂಕ್ ಬರ್ಪುಜಿ ಅನ್ ಸಾಲೆ ಪೋತುಜಿ ನಿನ್ನ ಮೆಸೇಜ್ ನನಲ ರೀಡ್ ಆಪುಜಿ ಅರೆಗ್ ದುಂಬೆ ಈ ದಾಯೆ ಅಂಚ ಬರ್ಪುನಿ ಯಾ ಮಂತ ಓದಿನತ ಯಾನ್ ಎಂಕ್ ಮೆಸೇಜ್ ಆ ಟುಗೆದರ್ ಪಾರ್ದ ಅಂಚಾದ್ ಪುರಗ ಎಂಕ್ ಮೆಸೇಜ್ ಚೈನೀಸ್ ಬರೋಂದುಂಡು ತಿರ್ಗಾ ತಿರ್ಗಾ ಬರೋಂದುಂಡು ಯಾನ್ ಮೂಲು ಒತ್ತುದು ಅಲ್ತಕ ಮಿತ್ತುದುಪ್ಪುನಿ ಭಾರತಿ ಅಕ್ಕ ಜಗ್ಗು ಅಂಕಲ್ಗ್ ಸಾಂಗ್ ಪನ್ಲೆ ಜಗ್ಗು ಅಂಕಲ್ ಯಾನೆರೆ ಸಾಂಗ್ ಪನೋಡ ಟ್ವಿಂಕಲ್ ಟಿಂಕಲ್ ಇಜ್ಜಿ ಟ್ವಿಂಕಲ್ ಟಿಂಕಲ್ ಎಂಗ್ ಗೊತ್ತಿಜ್ಜಿ ಅನ್ ಸಾಲೆ ಪೋತುಜಿ ಅದೆ ನೀರ್ ಪಲ್ಲೆ ಎಂಕ್ ಪಂದ್ ಕೊರ್ಲೆ ಪನ್ಪೆ ಟುಗೆದರ್ ಜಾಯ್ನ್ ಆಯೆರ್ ಹೌದಾನೆ ಎನ್ನ ಮೆಸೇಜ್ ಬನ್ನಗ ಮೋನೆ ಬಾಪುನಿ ಬಾಪುಜಿ ಬಾಪುಜಿ ಎರ್ನ ಥ್ಯಾಂಕ್ ಯು ಬಾಪುಣ್ಯ ಸೋ ಮಚ್ ಮಾಮಿ ಸಾಂಗ್ ಪನ್ನೆಕ್ ಓಕೆ ಒಂಜಿ ಬಾತದ ಸಬ್ಸ್ಕ್ರೈಬ್ ಕೀರ್ ಮಾರೆ ಒಂಜಿ ಲೈಕ್ ಕೊರ್ರೆ ಪಲ್ನ ಚಾನಲ್ಗೆ ಆಡ್ ಆರೆ ಪಲ್ನ ದೇವೆರೆ ಇರೇನು ಎಡ್ಡೆ ಮಲ್ಪೊಡು ಓಕೆ ಜಗ್ಗು ದಾದ ಮಾರೆ ಮೂಲು ಮೂಲು ಯಾನ್ ಲೈವ್ ಉಲ್ಲೆರ್ ಯಾನ್ ಲೈವ್ ಡು ಬತ್ತುಂಡತೆ ಉಮೇಶ್ ಗೌಡ ಅವು ದಾದ ಬರೆತೀನಿ ಓದರ ಆಪುಂಡ ಆ ಒಂಚೂರು ಓದ್ ಪನ್ನ್ ಓದರಾಪ ಮಾರೆ ಎಂಕ್ ಇಂಗ್ಲಿಷ್ ಟರ್ನ್ ಮನ್ಪೊಡು ಎಂಕ್ ಅವೆನ್ ಮೂಲು ಉಲ್ಲೆರ್ ಯಾನ್ ಲೈವ್ ಬತ್ತುಂಡತೆ ಶೋಭಾ ಕೋಟ್ಯಾನ್ ಶೋಭಾ ನಮಸ್ತೆ ಪರಬು ಏ ಪರಬು ಉಮೇಶ್ ಗೌಡ ದಾದ ಬರೆತೆರ್ ಮಾರೆ ಒತ್ತುದು ಓದೊಡು ಕಡಲ ಮಗೆ ಯಾನ್ ಒತ್ತುದು ಓದೋಡು ಐಕ್ ಅವು ಬಂಗಾಪುಡು ಎಂಕ್ ಅವು ಟುಗೆದರ್ ಬಂದಾಗ ಯಾನ್ ಸೆಟ್ಟಿಂಗ್ ಚೇಂಜ್ ಮಂದಿಜಿ ಎಂಕ್ ಪೂರ ಇಂಗ್ಲಿಷ್ ಚೈನೀಸ್ ತೋಜೊಂದುಂಡು ಉದ್ದದ್ದ ಉಂಡು ಏ ಲೆಜ್ಜೆರ ವನಿತ ಇಜ್ಜಲ ವನಿತಾ ಉಲ್ಲಾಲ್ ಅವ್ ಟೀಚರ್ ಬೋದು ಟೀಚರ್ ಪರಬಾಯಿನ ಪೋದು ಪರ ಏಪಾಯಿನಿ ಅಕುಲು ಅಂಚೆನೆ ಲೆಪ್ಪುಂಡು ಉಂದೆರ್ ಮಾರೆ ಮಾಮಿ ಮಾಮಿ ಸಾಂಗ್ ಪಲ್ಲೆ ಅಂದ ತಿನ್ನ ಚಂದ ನೀನೆ ಸುಂದರ ಸಾಂಗ ಅಂದಕ್ಕಿಂತ ಚಂದ ನೀನೆ ಸುಂದರ ನಿನ್ನ ನೋಡ ಬಂದ ಬಾನ ಚಂದಿರ ಓ ಜಗ್ಗುದಾದ ಇಂಕ್ ಓದರ ಬತ್ತುಜಿ ಮಾಮಿ ಸಾಂಗ್ ಪಲ್ಲೆ ಅಂದಕ್ಕಿಂತ ಚಂದ ನೀನೆ ಸುಂದರ ಒಬ್ಬ
ಪೂರ ಬೇತೆ ಸಬ್ಸ್ಕ್ರೈಬ್ ಬನ್ನಿ ಮಾಡ್ತೀನಿ. ಬನ್ನಿ ಆ ಪದ್ಯಾಂದಿ ಓಡ ಮೂಲು ಡಿಜೆ ಗುದ್ದವೆ ಏ ದೀವಡ್ಚಿ ಮಾರೆ ಇಂಕ್ ಕಾಪಿ ರೈಟ್ ಬೂರುಂಡು ಡಿಜೆ ಗುದ್ದವನ ಎಗ್ದದು ಇಂಬೇರು ಏರು ಇಂಬೇರು ಕಡಲ ಮಗೆ ಚಾನಲ್ ಉಂಡು ಕಡಲ ಮಗೆ ಪಂಡದು ಚಾನಲ್ ಉಂಡು ಮಲ್ಪೆದ ಚಾನಲ್ ಮೀನ್ ಮೀನ್ ಫಿಶಿಂಗ್ ಬೋಟಿಂಗ್ ದ ನಮಸ್ಕಾರ ಮ್ಯಾಮ್ ಸುದೇಶ್ ಕೋಟ್ಯಾನ್ ಅಯ್ಯೋ ಸುದೇಶ್ ಕೋಟ್ಯಾನ್ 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 ನಮಸ್ಕಾರ ಮೇಡಮ್ ಅಯ್ಯೋ ಕೋಟ್ಯಾನ್ ದೇವಾ ಇನ್ನ ಸಾಂಗ್ ಸೂಪರ್ ಇರ್ ಸಾಂಗ್ ಪನ್ನಾಗ ಮಮ್ಮಿ 32 ಕೂಲಿ ಪಲ ಪಲ ವಾರೈಸುದು ಮಮ್ಮಿ ಮೂರ್ತಿ ಕೃಷ್ಣ ನಮಸ್ಕಾರ. ಅಂದ ತುಯ್ಯರೆ ಒಂತೆ ಎನ್ನ ಬಾವ ಲೆಕ್ಕ ಉಲ್ಲೇರು ತುಯ್ಯರೆ ಏರ್ ಬಾ ಯಕ್ಷಿತ್ನ ಬಾವ ಲೆಕ್ಕ ಉಲ್ಲೆಗೆ ಏರ್ ಬಾವೇರ್ ಮಾರು ಆಯ್ ಉಡುಪಿಡಿಪ್ಪುನು ಇಂಬೆ ಕಡಲ ಮಗೆ ಉಡುಪಿದಾರ್ ಮಲ್ಪೆ ಬೋಟು ಪೋಪುನಿ ಇತ್ತೆ ಅಲ್ಪ ಕುಲ್ಲೊಂದು ಓಸಿ ಬರೆಪಿನಿ ಓ ಬೋಟುಗ್ಲ ಪೋಪಿರು ಓಸಿ ಎಂಕ್ ಮೀನ್ ಕೊರ್ಪುನ ಆಯನೆ ಹಾಯ್ ವನಿತಾ ಸಾಂಗ್ ಪಾಡಿ ಲೆಕ್ಕನೆ ಕಾಪಿ ರೈಟ್ ಬರ್ಪುಡು ಸಾಂಗ್ ಪಾಡ್ರದಲ್ಲಿ ಪನೊಲಿ ಹಾಯ್ ಕೋಟ್ಯಾನ್ ಕಡಲ ಮಗೆ ವನಿತಾ ನಮಸ್ಕಾರ ಕಡಲ ಮಗೆ ನಮಸ್ಕಾರಗೆ ಸುದೇಶ್ ಕೋಟ್ಯಾನ್ ನಮಸ್ಕಾರ. ಕಡಲ ಮಗೆ ಹಿರೇಗಿ ಈಶ್ವರ್ ಮಲ್ಪೆ ಗೊತ್ತಾ ಈಶ್ವರ್ ಮಲ್ಪೆ ಗೊತ್ತುಂಡಾಗ ಗೊತ್ತುಂಟು ಈಶ್ವರ್ ಮಲ್ಪೆ ಅಕ್ಲಿ ಪೋಪೆ ರೆಡೆಗ್ ಜಗದೀಶ್ ಧರ್ಮಕ್ಕ ಮೀನ್ ಹಿರೇಗ್ ನಮ ಕನ್ನಪಿನಿ ಓಸಿಡೆ ಅಕ್ಲಿ ಬತ್ತದ ಬರಿತ ಅಕ್ಲಿ ಕೊರ್ಪೇರು ಕಡಲ್ಡು ಅಂಚ ಅಕಲ್ ಇಲ್ಲಗ್ಲ ಕೊರ್ಪೇರು ಎಂಕ್ಲಕ್ ಏನುವೇರು ಬೋಡ ಪಂಡದು ಯಾನ್ ಮೀನ್ ಯಾಪ ಬುರ್ಚಿ ಪಂಡ್ರೆ ಐಕ್ ಪೋಪುನ್ ತನ್ಪುನೆ ಯಕ್ಷಿತ್ ನಿಂದನೆ ಕೇನಿ ಏರ್ ಬಾವೇಂದು ಯಾನು ಹೊಸ ಬಾವೇರ ಆಯ್ತು ಬಾವಲಕ ತೋಜಿನ್ ಪಣ್ಣಿ ಮಾರೆ ಮೋನೆರ್ ದೈತೊಂಜಿ ಕೈ ಬಾವೆ ತೆಪ್ಪು ಸೈಡ್ ತೂವಾಡು ಬಂಡೆ ಧರ್ಮೋಗ ಮೀನ್ ಎರೆಗಿ ಬೊಕ ಧರ್ಮೋಗೆ ಆಲ್ಯಾಪ ಕಾಸ್ಕೊರ್ರಿ ಕಾಸು ಮರ್ಲ ಕಾಸ್ಕೊರ್ರೆ ಅಕಲ ಕಾಸುಂಡು ಎಂಕಲ ಕಾಸಿಚ್ಚಿ ಬಸ್ಸು ಕೊಂಚ ಕಾಸು ಕೊರ್ಪೆ ಅತ್ತೆ ಮಲ್ಲ ಮಲ್ಲ ಮೀನ್ ತುದ್ದು ಜರ ಬಂಗುಡೆ ಅವ ಅಲ್ತೆ ಕನ್ನೀನ್ ಯಕ್ಷಿ ನಿಂದನೆ ಕೇನಿ ಈರ್ ಬಾವೆ ಅಂದು ಏರಿಯ ಬಾವೆ ಯಕ್ಷಿತನಗೆ ನೀ ಊರು ಉಡುಪಿಯ ಅಂದೆ ಅನ್ನ ಊರು ಉಡುಪಿ ರಜತೆರೆ ಇರೇನ ಊರು ಉಡುಪಿಯ ಅಂದು ಉಡುಪಿ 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 ಪಪ್ಪನ ಊರು ಪೆರಡೂರು ಅಮ್ಮೆ ಪೆರಡೂರು ಅಮ್ಮೇನ ಓಕೆ ಶೋಭಕ್ಕ ಉಪ್ಪುನ ಮುಟ್ಟ ಜಾಲಿಡು ಹ್ಯಾಪಿಡು ಖುಷಿಡು ಪಾತೆರೊಂದು ಸಂತೋಷಾತೆ ಪೋನಗ ದಾಲ ಕೊನೆರೆ ಇಜ್ಜತೆ ಶೋಭಕ್ಕ ಪೋನಗ ಬನ್ನಗ ದಾಲ ಕಂದಿಜ ಪೋನಗಲ ದಾಲ ಕೊನುಪುಲ್ ನೆಜ್ಜಿ ಜೀವಡು ಪುನಗ ತೆಲಿಪೊಡು ಪಾತೆರಡು ಖುಷಿಡು ಪೊಡು ಕೋಪ ಗಲಾಟೆ ಜಗಳ ನೋ ಮೂರ್ತಿ ಆಲ ಬಾಯಿ ಪೆರಡೂರು ದಾರಿಗೆ ಸ್ವಲ್ಪ ಪೆರಡೂರು ఆయన అమ్మే పెరడు దుప్పును ಕಂಜಿ ದೆಪ್ಪೊಡು ಭಾರತಿ ಚೂರು ಬಿಸಿ ಕಡಲ ಮಗ రెండు కంచి ಜನಕ್ಕಲ దెప్పుడు భారతి చూడు బిసి కడల మగే రెడ్ జన్నకుల పనుపుని ఆ బొక్క కంచి మల్లి దెప్పు కంచి దెప్పు ఆనకొన్న మారయ్య కొనరే ఇచ్చిదాల ఆరు ఎక్కడే పంతెరత అక్క పన్లేందు ಅಂದು ಜಗುದಾದ ಎಳ್ಳಾರೆನಾ ಎಳ್ಳಾರೆ ಹಂಚಿ ಬೋಂಡದು ಹೇಳರನಾ ಎಳ್ಳಾರೆ ರಜತೇರು ಇಂಬೇರ್ನ ರಜತ್ ರಜತೇರು ರಜತೇರು ಇಂಬೇರ್ನ ರಜತೇರು ಇಂಬೇರ್ನ ಏನ ಅರ್ಥ ಒಂದಿದೆ ಏನ ರಜತೇರು ಇಂಬೇರ್ನ ಏನ ರಜತ್ ಯಕ್ಷಿತ್ನ ವನಸಾಂಡ ರಜತ ಅಂದ್ ಪುದರ್ ಅಂದ್ ಬಂದ್
ಪುದರ್ ಮಾತ್ರ ಕಡಲ ಮಗೆ ಎತ್ತ ಚಾನಲ್ದ ಕಡಲ ಮಗೆ ಅಂದ್ ಎನ್ನ ಪಪ್ಪನ ಪೇಡೂರು ಪೊಸಂಗಡಿ ಬಜೆಕ್ ಪೋಪಿನ ರೋಡ್ ಈ ಜನ ಇತ್ತೆ ಮೀನ್ ಒಡೆ ಕೊರ್ಪು ಪೋತೇನ್ ಮೀನ್ ಬೋರ್ಡ್ ಪನ್ನೆ ಮಾರೆ ಕೊರ್ಕ ಮಾರೆ ಶೋಭಾ ನಿಕ್ಕಿ ಏಪ ಮೀನ್ ಬೋಡು ಪನ್ ಓಡೆಕಾಯಿ ನೋಡು ಕಂತು ಗೊಪ್ಪೆ ಒಂಜಿ ಸೆಕೆಂಡ್ ಕಾಪ್ಲ ಮೀನ್ ಬೋರ್ಡ್ ಆತ ಒಂಜಿ ಸೆಕೆಂಡ್ ತೋಜ ಎಂತ ಒಂಜಿ ಕುಡುಂಡ ಸೆಕೆಂಡ್ ಒಂಚೂರು ಕುಡ ಅಂಚೆನ ತೋಜ ಕುಡುಂಡ ಮಾರಾಯ ಬರಡ ಎಲ್ಲ ಬರಡ ಬಲೆ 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 ಅಂದ್ ಏ ಎಂಕ್ ಮರ್ಮ ನೆರ್ನಿ ಆಯ್ನಿ ಇಂಬೇರ್ ಇಂಬೇರ್ ಆಯ್ತಾ ಏಪಾ ಆನಿ ನೆರ್ತಿ ಅಂದ್ ಇಂಬೇರ್ ಅತ್ತು ಅವು ಕಿಶೋರು ಗೊತ್ತಾಂಡು ಯಕ್ಷಿತ್ ನಿಕ್ ಕೆಬಿಕೇನುಜ ವಾಣಿ ಬಿಂಗಿರ್ಲಕ ಪಾತೇರ್ ನಿಕ್ ನೆರ್ತೀನಿ ಇಂತ ಮೀನ್ ಮೀನಿಯ ತೋಜ್ಪಾವ ಈಗ ತೂಕ ಆಡೆ ಮೀನುಂಡ್ಗೆ ತೂಲೆ ಬತ್ತೆ ಬತ್ತೆ ಒಂತಲೆ ಆರು ಒಂತಲೆ ಓಲ್ಪೋಯ್ನಿ ಮೀನ್ ತೋಜ್ಪಾಯರ ಮೀನು ಅವಳು ಮೀನ್ ಬತ್ತದ ಅಂದ್ ಎಲ್ಲ ಪೂತು ಕರಪಯಾನ್ ದಾದ ಮೀನಿಯಾ ಒಬ್ಬ ಮೀನ್ ತೂಲು ಮಾರ್ರೆ ಕ್ಯಾದರ್ ಹೆಂಗ್ ಬರ್ಚಿ ನಿಕ್ಕು ಕ್ಯಾದರ್ ಬರ್ತೀರ ಹೆಂಗ್ ಬರ್ಚಿ ಕ್ಯಾದರ್ ಬೇಂಡ ಗೊತ್ತಿರ ಕುಲ್ಲ ಎನಡೇನಿಕೆ ಹಾಯ್ ಪ್ರಕಾಶರೇ ಮಾನ್ ಎರೆ ಬೋಡು ಹಾಯ್ ಮೀನು ಕ್ಯಾದರ್ ಕ್ಯಾದರ್ ಮಾತ್ರನಾ ಐಟ್ ಬೊಕ್ಕ ಉಂದುಪ್ಪುಂಡು ಮುರುಮೀನ್ ಮಲ್ಲ ಏತ್ ಮಲ್ಲ ಮುರ್ಮೀನ್ ಸೈಜ್ ರಾತೆ ಮಲ್ಲ ಉಂಟು ಏತ್ ಆ ಏತುಂಡು ಐಟ್ ಪತ್ತದನೆ ಉಂಟದನ್ ಹ ಪತ್ತುಂಡು ಮುರುಮೀನ್ ಮಲ್ಲ ಸೈಜ್ದ ಬರಡ ಬಲ ಕಂತು ಕೊಡ್ಪನಾ ಎಲ್ಲ ಮುರುಮೀನ್ ಮಲ್ಲ ಫ್ರೈ ಮನ್ಪೆ ಪ್ರಕಾಶರೇ ಹಾಯ್ ದಾದ ಏನ್ ಅಂಗಡಿ ಕುಲ್ಲಕ್ಕೊಂಡೇನಿ ಇಲ್ಲ ಬೊಪ್ಲಕ್ಕ ಇಜ್ಜೆಲ್ಲ ಹುಡ್ಕುದು ಆಯಾಲು ಓಸಿ ಬರೆಪಿನಿ ಇನ್ನು ಬೋಡ ದಾದ ಅರೋಲಿಪ್ಪುನಿ ಇರೇಗ್ ಯಾನ ಸಾಧಾರಣದ ಆಪುಜಿ ಭಾರತಕ್ಕ ಇಜ್ಜಿ ಯಾನು ಕ್ಯಾದರ್ ತಿನ್ಪುಜಿ ಬಂಗುಡೆ ಬೂತಾಯಿ ತಿನ್ಪುಜಿ ಬಂಗುಡೆ ತಿನ್ಪೆ ಬಂಗುಡೆ ಮುರುಮೀನ್ ಪೂರ ತಿನ್ಪೆ ಅವು ಮಾತ ಮಸ್ತ್ ಇಷ್ಟ ಇಂಕ್ ಯಕ್ಷಿತ್ಗೆ ನೆರ್ನಿ ಆನೆ ಆನಿ ಈ ಪೆದಂಪಾತೆ ನೆರ್ತೀನಿ ಆನಿ ದಾದ ಹೊಡಿತೆ ಆಯ್ ಪೆದಂ ಪಾತೆತಿಜಿ ಆನೆ ಒಂದ್ಸಲ ದಾದ ಪೆದಂಪಾತೇರಿ ಆತ ಅವರ ಫಸ್ಟ್ ಬನ್ನಾಗ ಏರೆಗ ನೆರ್ದ್ ದೀನ್ ಅಪಗ ಒಂಚೂರು ಚೊರೆ ಆದಿತ್ತು ನಲ್ಪ ಅರೆಗ ಮಲ್ಲ ಮಲ್ಲ ಮುಗುಡು ಕಂತು ಕೋರ್ಲೆ ಬ್ರೋ ಅರೆಗು ಮಲ್ಲ ಮಲ್ಲ ಮುಗುರು ಕಂತರ ದಕ್ಕು ಕಂತು ಕೊರಡು ಕೊಂತಿ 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 ಅನಿ ಕಂತು ಹಾಯ್ ಕೊರ್ನ ಸರಿ ಹಾಯ್ ಹಾಯ್ ಮುಗುಡು ಕೊಂದಕ್ಪೆನ್ ನಾಯಿ ಪಾಡ್ವೆ ಅವ್ ನರಕಯ್ಯೇ ಮುಗುಡು ಪೀ ತಿನ್ಪುಂಡು ಅವು ಗಟಾರಡು ಉಪ್ಪುಂಡು ಶೋಭದ ಒನಸಾಂಡ ಶೋಭಾ ದಾದ ಶೋಭಕ್ಕ ವನಿತಾಡವೆ ಅಲ್ಲ ವನಿತಾ ಬಡ್ತಿಗೆನಾ ಎರೆ ಗೊತ್ತು ಕೇಳಲ ಮೀನ್ ಬೋರ್ಡ್ ಬನ ಇತ್ತಲ್ಲಿ ಸುದ್ದಿದ್ದಲ್ನ ಕಾಲೇಜಿಗೆ ಶೋಭನ ಎಂಕೊಂದು ಮೆಸೇಜ್ ಉಂಡತ ಒತ್ತಡ ಅಂಡ ಎಂತ ಒತ್ತಡು ಟೀಚರ್ ಊಟ ಆಯ್ತಾ ಕಾಸು ಇಂಚಿ ಕೊರ್ಲೆ ರಜತನ್ನ ಕಾಸು ಹಂಚಿ ಕೊರಡುಗೆ ಏರಿಯ ಬನ್ನಿ ಎಂಕದಾಲ ಮೆಸೇಜ್ ತೋಜಿ ಹನಿ ಆಯ್ ಮೂರ್ತಿ ಕಾಸು ಊಟ ಕೊರ್ಕ ಬಲೆ ಆಯ್ತಾ ಡ್ರೈ ಫಿಶ್ ಯಾನ ಮೆಸೇಜ್ ಓತುದು ಓದೋಡು ಮಾರ ಹಿಂಗ್ ಡೈರೆಕ್ಟ್ ತೋಜೊಂದಿಜ್ಜಿ ಆ ಊತಲ ಯಾನ್ ಓದೆ ಮೂರ್ತಿ ಬರಿತೀರ ಮೆಸೇಜ್ ಗಿವ್ ಮೀ ಮನಿ ಸಿಲ್ವರ್ ಬ್ರದರ್ ಹೆಂಗ್ ಕಂಚ ತೋಜುನಿ ಇರೆಗ್ ಮಲ ಮುಗುಡು ಮಲ್ಲ ಬೊರ್ಚಿ ಸೂರ್ಯ ಇರೆಗ್
ಮಲ್ಲ ಮಲ್ಲ ಸುರೆತ್ತ ಮೀನು ಅಂಚ ಬಂಡ ಇರ್ ಇರ್ಪೆ ಇರ್ಪೆ ಅಂಚ ಬಂಡ ಇರ್ಪೆದೆ ಇರ್ಪೆ ಬಂಡ ಇರ್ಪೆ ಬಂಡ ಮೀನ್ ಯಾನ್ ಹತ್ ಪಾತೆರ್ದಿನಿ ಐಕ್ ದುಂಬು ಏರ ಬ್ಯಾಡ್ ಕಮೆಂಟ್ ಪಾಡದಿತ್ತೇರು ಅಕ್ಲೇನ್ ಪೂರ ಸೇರದು ಎಂಕ್ ನೇರ್ನಿ ನಿಗುಲ್ ಇತ್ತ ಬುಡ್ಲ ಕೂಡ ಅವೇನೆ ರಿಪೀಟ್ ಮಲ್ಪೊಡ್ಚಿ ರಿಪೀಟ್ ಮಲ್ತಂಡ ಏರುಂಡು ಎಲ್ಲ ಬರಪೆ ಮಲೆ ರಿಪೀಟ್ ಆತ್ ಅವ್ನ ಎರ್ತೀನಿ ಈಯತ ಪಂಡದ ಕೇಳಿ ಎಲ್ಲೆ ಬರ್ಪೇರ ಅವಂಡ ಮೂರ್ತಿ ಬಲೆ ಆನಿ ಒರಿಯೆತ್ ಆಯ್ ಒರಿಯೆತ್ತಿನತ್ ಐತ ಒಟ್ಟಿಗೆ ಬೇತಕ್ಲೆಗ್ ಬ್ಯಾಡ್ ಕಮೆಂಟ್ ಬಾಳ್ದಿನ ಹಾಕ್ಲೆಗ್ ನೇರ್ತೀನಿ ಅವಳು ದಾದ ಆತದ ಅವಳ ವಿಷಯನೇ ಬೇತಾಯ್ತು ನಾನಿ ಬೇತ ಬೇತ ಅದು ಓಡಾಡೆ ಮಾತ ಕೋದಿತ್ತು ಇರ್ಪೆ ಫ್ರೈ ಮಲ್ಪುನತ್ತು ಪುಲಿ ಮಿಂಚಿ ಮಲ್ಪೊಡು ಸೂಪರ್ ಆಪುಂಡು ಹೆಂಗ್ ಗೊತ್ತಿಜ್ಜಿ ಮಾರೆ ಇರ್ಪೆನ ಕುರ್ಪೆನ ಹೆಂಗ್ ಗೊತ್ತಿಜ್ಜಿ ಇರ್ಪೆಯ ಅಂತ ತುಜಿ ಮೂರ್ತಿ ಎಲ್ಲೆ ಬಲ್ಲೆ ಸಿಕ್ಕಗ ಓಲೆ ಮೂರ್ತಿ ಆರ್ ಮೀನ್ ತಿನ್ಪುಜರ್ ಭಟ್ರಾರ್ ಭಟ್ರ ಕೃಷ್ಣಮೂರ್ತಿ ಭಟ್ರು ಶಿವಪ್ರಸಾದ್ ಗೂಗಲ್ ವಾಟ್ಸಪ್ ಗೂಗಲ್ ನಂಬರ್ ವಾಟ್ಸಪ್ ನಂಬರ್ ಎಂತ ಬೋಡ ನಂಬರ್ ಬೇಕಾ ನಂದು ಕೊಡ್ತೀನಿ ಗೋ ನಂಬರ್ ಆಡ್ ಮಾಡ್ಕೊ ಬೇಕಾ ಯಾನ್ ಬುಡ್ತೆ ಬ್ರೋ ಎಂಕ್ ಬೇಜಾರ್ ಇತ್ತಂಡ ಇತ್ತೆ ಬೈದುವೆನಾ ಎಂಕ್ ಕೋಪ ಇತ್ತು ಮುರನ್ ಮಿಟ ಅವು ಬುಡ್ಲ ಬುಡ್ಲ ಅಕ್ಷಿ ಏ ಶಿವಪ್ರಸಾದ್ ನಂಬರ್ ಬೇಕಾವಾ ಶಿವಪ್ರಸಾದ್ ನಂಬರ್ ಬೋರ್ಡ್ ಎನ್ನ ನಂಬರ್ ಬಂದ್ ಮಾರೈತಿ ಇರೇಗ್ ಎನ್ನ ಬೊಕದಾದ ಗೊತ್ತುಂಡು ಶಿವಪ್ರಸಾದ್ ನೀವು ನಂಬರ್ ಹಾಕಿ ನಾವ್ ಮಾಡ್ತೇವೆ ನಿಮ್ಗೆ ಕಾಲ್ ಎಂಗ್ ಡೌಟ್ ಮೂರ್ತಿ ಕೃಷ್ಣ ಮೀನ್ ಪೂರ ತಿನ್ಪೇರಾ ಅಂತ ಏ ಇಜ್ಜಿಯ ಪಾಪ ಮಾಮಿ ಇರೇಗ್ ಮಲ್ಲ ಶಾರ್ಕ್ ಫಿಶ್ ಕೊರ್ಕ ಎಂಗಚ್ಚಿ ಜೆ ಕೆ ಎಂಕ್ ಧ್ಯಾನಿಚ್ಚಿ ವನಿತಕ್ಕ ಹೈಡ್ ಉಳ್ಳೇರ ಆಲ್ ಬರ್ಪುನೆ ಇಜ್ಜಿ ಜೆಕೆ ಏರ್ ಅಲ್ಲ ಜೆಕೆ ಐ ಲೈಕ್ ದನ್ ಥ್ಯಾಂಕ್ ಯು ಜೆಕೆ ಜೆ ಕೆ ಬ್ರೋ ನಮಸ್ತೆ ಥ್ಯಾಂಕ್ ಯು ಜೆಕೆ ಗುಡ್ ಲೈವ್ ಭಾರತಕ್ಕ ಥ್ಯಾಂಕ್ ಯು ಜೆಕೆ ಥ್ಯಾಂಕ್ ಯು ಪ್ರಕಾಶ್ ಬತ್ತಿನಾರ್ ಪೋಯರ್ ಮಾರೆ ಪಾತೆರ್ ದಾಯ್ ಪಂಡದು ಹ್ಯಾಪಿ ಲೈವ್ ಭಾರತಕ್ಕ ಥ್ಯಾಂಕ್ ಯು ಜೆಕೆ ಥ್ಯಾಂಕ್ ಯು ಮಾಡೆಲ್ ಶೋಭಲ್ಲಾಲ್ ಟುಗೆದರ್ ಪಾಡ್ನಿಗೆರ್ಲ ಬರ್ಪುಜೇರಾಗಲು ಅಂಚಡ ಯಾ ಪೋಪೆ ಉಮೇಶನ ಕಂಜಿ ಪೆತ್ತ ಕಂ ಉಮೇಶನ ಪೆತ್ತ ಕಂಜಿ ಪಾಡ್ನ ಅಂದು ಹಾಯ್ ಬ್ರದರ್ಗೆ ನಮಸ್ಕಾರ ಅಣ್ಣ ನಮಸ್ತೆ ಮೋದಿ ಮೂರ್ತಿ ಬಾಯಿ ವನ ತಾತುಜಿ ನನ್ನ ಓಡು ಇಲ್ಲ ಬೋಡ್ ನಾನ ಜೈ ಜೈ ಶ್ರೀರಾಮ್ ಶ್ರೀರಾಮ್ ರಜತಣ್ಣ ವನಸಾಂಡ ವನ ಜೈ ತಾತುಜಿ ನನ್ನ ಶ್ರೀರಾಮ್ ಜೈ ಶ್ರೀರಾಮ್ ಎಂಕ್ ಮೂಲು ಸಿಗರೇಟ್ అయిపోయింది ಮಂಡೆ ಅಲಾತು ಏ ಒಯ್ಪೊಚ್ಚಿ ಎದುರು ಐಟ್ ಒಯ್ದು ಜೈಕೆ ಮನಿ ಪದ ಕುದೋ ನೀನು ಲೈವ್ ಉಂದ ಓಲ ಪಾಡ್ರ ಬಲ್ಲಿ ಆಲ್ಕೋಹಾಲ್ ದಾಲ ಮನ್ಪರ ಬಲ್ಲಿ ಹ್ಯಾಪಿ ಲೈವ್ ಜೆಕೆ ಥ್ಯಾಂಕ್ ಯು ಅವು ಕರಿಮೀನತ್ತ ಅವು ಓ ಕರಿಮೀನ ಕರಿಮೀನತ್ತ ಹತ್ತತ್ತು ಯಾದ ಕ್ಯಾದರ್ಗೆ ಸೋಣ ಹೆಂಗಿಷ್ಟ ಮಾಮಿ ಬಾಯ್ ಮಾಮಿ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ ಉಂದಾದೆ ಮೊಬೈಲ್ ರಜತಣ್ಣ ಇರು ನಂಬರ್ ಕೊರಲೆ ಯಾನ್ ಬರ್ತಂಡ ಕಾಲ್ ಮಲ್ಪ ಲೈವ್ ಎನ್ನ ನಂಬರ್ ನಂಬರ್ ಕೊರಡ್ಚಿ ಎನ್ನ ಇನ್ಸ್ಟಾ ಉಂಟು ತೂಲೆಗೆ ಇನ್ಸ್ಟಾವಲೆ ಲೈವ್ ಒಂಜಿ ಕೊರಡ್ಚಿ ಕಣ್ಣು ಪೂರೊಲಿ ಅಕ್ಕ ಲೈವ್ ಕೂರ್ಲೆ ಕೂರ್ಲೆ
ಹಾಯ್ ವನಿತಾ. ವನಿತ ವನಿತ ಹೊಡೆಯುತ್ತಲ್ಲ ತೂಜರಿಜ್ಜಲ್ ವನಿತಾ ಇಜ್ಜಿ. ವನಿತಾ ಇಜ್ಜಂಗೆ ಪ್ರಕಾಶರ ಆಲೋರ ಬತ್ತು ಪೋಯಲ್. ಎನ್ನ ಟೀಚರ್ ಪುರಾದದೇನ್ನ ಏನೊಣ್ಣಲ್ಲಿ ಗೊತ್ತು ಆರ್ಜೆ ಕೋಟ್ಯ ಆರ್ಜೆ ಕೋಟ್ಯಾನ್ ಎನ್ನ ಪುದರುಂಡು. ಓ ಪುದರ್ ಮೂರ್ತಿ ಕೃಷ್ಣ ಕೃಷ್ಣಮೂರ್ತಿ. ಹಾ ಇರ್ನ ಉಂಡತೆ ಇನ್ಸ್ಟಾಡ್ ಅಣ್ಣನ್ನೇ ಅಣ್ಣನ್ನೆಲ್ಲ ಇಜ್ಜೇರು ಓವನ್ನೆಲ್ಲ ಇಜ್ಜೇರು ಅಣ್ಣನ್ನೇ ಊರು ಪೋತೆರ ಅಂದು ವನಿತಕ್ಕ ಬರ್ಪುಜಿ ಪಂತೇರು. ಓ ಅಂದಾತ ಯಾಕಂದ್ರೆ ಮಧ್ಯಾಹ್ನ ಆಗ ಪಂತಲ್ ವನಿತಾ ಬರ್ಪುಜಿ ಬಂಡದು ಅಂದು. ಯಾನ್ ಪಿದಾಡು ನಾನ ಓಕೆ ಬೇತೆ ಇಲ್ಲ ಜಾಯ್ನ್ ಆಪರ ಮೂರ್ತಿ ಜಾಯ್ನ್ ಆಪರ ನಾ ಪನ್ನ ಎಡ್ಡೆ ಸಾಂಡ್ ಮೂರ್ತಿ ಬೋಡ ಪತಂ ಬೋಲೆ ಬೋಡ ದಿನಿಕ್ ಅವು ಅವೆಲ್ಲ ಬಿಡ್ತು ಅಂತ ಕೃಷ್ಣಮೂರ್ತಿ ಅದೇ ಕೃಷ್ಣಮೂರ್ತಿ ನೆಲ್ಲಿ ಅಂದುಂಡು. ಏನೊಂದು ಕೃಷ್ಣಮೂರ್ತಿ ನೆಲ್ಲಿ ಬಂದುಂಡ್ಗೆ. ಓಕೆ ಚೆಕ್ ಮಾಡ್ತು ಕೃಷ್ಣಮೂರ್ತಿ ನೆಲ್ಲಿಯಾ. ಓಕೆ ಗುಡ್ ನೈಟ್ ಬಾಯ್ ಪ್ರಕಾಶ್ ಅವರೇ. ಇಜ್ಜಿ ಏರ್ಲ ಇಜ್ಜೇರು ಬೊಕ್ಕ ಹೆಂಗ್ ಕುಲೇನಾ ಬೋಡ ಒಳ್ಳೆ ಸ್ನಾಕ್ಸ್ ಬರ್ತೆ ಅಲ್ಲೇ ಬರ್ಫಿನಾಗಲಿ ತಿಂದ್ರೆ ಸ್ನಾಕ್ಸ್ ಬೇಡ. ತಾತ ಇತ್ತೆ ಜನನೇ ಇಜ್ಜತ ಶೋಭಾ ಓಡಿపోతేరు ಪೂರ ಜನಪುರ ಪುರ ಅಟ್ಟೋಡು ಕುಲ್ದೇರು ಎಲ್ಲೆ ಬರಪೆ ಪ್ರಕಾಶರ್ ಎಂಕುಲ್ ಇತ್ತು ನಾಪು ಜಗ್ಲೆ ಜನ ಬೇತೇನೆ ಬೋಡು. ಆ ಕೃಷ್ಣಮೂರ್ತಿ ನೆಲ್ಲಿ ಬಸ್ದಾಂಡ್ ಇನ್ಸ್ಟಾಡ್ ಮೆಸೇಜ್ ನೆಲ್ಲಿಯಾ ನೆಲ್ಲಿಗೆ ನೆಲ್ಲಿಕಾಯ ಪತ್ತೊಂಜಿ ಜನ ಏರ್ಲ ಎಜ್ಜೇರಿಯ ಜನ ಶೋಬಲ ವನಿತಾ ಇಜ್ಜರ್ ಈ ಜನ ಅಲ್ಲಿ ಎರ್ನಲ್ಲ ಸುದ್ದಿ ಇಜ್ಜಿ ಓಡಿపోతేరు ಗೊತ್ತಿದೆ ಜನಕ್ಕಲು. ಎಂಕ ತೋಜ ಮೆಸೇಜ್ ಸ್ಕಿಪ್ ಆದ್ ಸುಮಾರ್ ತೋಜುಜ ಇಜ್ಜಿಯ ಶೋಭಾ ಮೆಸೇಜ್ ಸ್ಕಿಪ್ ಆತಿಜಿ ಇಜ್ಜೆ ಪೂರ ಮೆಸೇಜ್ ಉಂಡು ಸ್ಕಿಪ್ ಆತಿಜಿ ಅನ್ನು ಓದುದೆ ಎಂಗ ದೀಪು ಬರ್ಪೆ ಅಂತೆ ದೀಪುಲ ಇಜ್ಜಿ ಮೂರ್ತಿ ಬಲೆ ಲೈವ್ ನೆಕ್ ಟುಗೆದರ್ ಅಂದ್ ಯಾಕೆ ಕ್ಯಾನ್ಸಲ್ ಕೊರ್ಪೆ ಆ ನಂಬರ್ ಲೈವ್ ಕೊರ್ತಿಜೇರು ಆಡ್ ಇನ್ಸ್ಟಾಡ್ ಫಾಲೋ ಮಂತೀನಿ. ಏರ್ ಬರ್ಪೇರು ಪಪ್ಪಲ್ಲೇ ನಮಸ್ಕಾರ ಬರ್ಚಿ ಬಲಿ ಪಪ್ಪಲ್ಲೇ ಪುಡಿ ಸೋ ಯಾನ್ ಶೋಭ ಬನ್ನಿಕ್ ಬನ್ನಿ ಶೋಭ ಲೈವ್ ಬಲ್ಲಿ ಟುಗೆದರ್ ಬನ್ನಿ ಬನ್ನಿ ಕಾಲೇಜ್ ನೀರ್ ಬರ್ಪಿಜಾರಾ ಏ ಲೇಜಿ ರೆಡಿ ಜನಕ್ಕೆ ಹೋಲ್ತಾ ಡ್ರೆಸ್ ಮೀಶೋದನ ಹಾ ಮೀಶೋಡ್ಗೆ ತಂದಿನ ಡ್ರೆಸ್
ಮೀಶೋದ ಯಾ ಯಾ ಲಾಯ್ಕ್ ಕ್ಯಾದರ್ ಪುಲಿ ಮುಂಚಿ ಬಂತ ರಡ್ಡು ಅಣಸ್ ಹೋಗುದಿಲ್ಲ ಆ ಕ್ಯಾದರ್ ಪುಲಿ ಮುಂಚಿ ಬಂತ ರಡ್ಡು ಅಣಸ್ ಮಲ್ಪುವೆ ಹೆಂಗ್ ಗೊಚ್ಚಿ ಮಾಡ್ತಾನೆ ಜನ ಬರ್ಪುನಿ ಮಾರೆ ಟುಗೆದರ್ ಮಂತನ ಜನ ಬರ್ಪುನಿ ಮಾರ ಓಂಡ್ ಬರ್ತದ ಓಂಡ್ ಶೋಭಾ ಇವಾಗ ತೂಕ ಶೋಭನ್ ಶೋಭಾ ಬರ್ರೆ ಮೋನೆ ಬನ್ನ ಅಲ್ಲಿ ಮೋನೆ ತೂಪುಜ ತೋಜ್ಪೋಜಾರ್ ಅಲ್ಲಿ ಯೂಟ್ಯೂಬ್ ಶಾರ್ಟ್ಸ್ ಎಲ್ಲ ವಾಡುಜಾರ್ ವೈಟ್ಲ ವಾಡುಜಾರ್ ಮೋನೆ ಐಟ್ ಒಂಜಿ ಡೀಪ್ ಇಟ್ಟು ತೂತೆ ಅಲ್ನ ಫೋಟೋ ನಿನ್ನ ಮೊಬೈಲ್ ತೂತಿನದ ಅಲ್ನ ಕಣ್ಣ ನಿನ್ನನ್ನು ಅಲ್ನಲ್ಲ ಇಜಿನ ಲೈವ್ ಗೊಂಚಿ ಏತ್ ಜನ ಬರ್ಪೇರಿಯಾ ಮಾಮಿ ಮಾಮಿ ಇದೀಗ ತುದೆ ಫಿಶ್ ಆವತೆ ಏ ತುದೆ ಫಿಶ್ ತುದೆ ಹತ್ತು ಮಾರೆ ಫಿಶ್ ತಾಡ ಬರೀತೀನಿ ತಾಡೆ ಫಿಶ್ ತುದೆ ಅವಂಚ ಮಾರ ತಾಡೆ ಫಿಶ್ ಆವಾತೆ ಕೇನಿ something is not good for health ಸ್ಮೋಕಿಂಗ್ ಇಸ್ ನಾಟ್ ಗುಡ್ smoking ಫಾರ್ smoking ಸಿಗಲ್ಲ ಏನ್ ಕಂಚ ಒಂಜಿ ಬರ್ಪುನಿ ಅವು ಒಂಜಿ ದಮ್ಮು ಎಪ್ಪೆರೆಗ್ ಬುಡ್ಲಾರೆಗ್ ಒಯ್ಪುಗ ಟೈಮ್ ಉಂಡು ಅವು ಎಂಚ ಲೈವ್ ಬರ್ಪುನೆ ಚಿಕ್ಕಿ ಎನ್ನ ಪೋಸ್ಟ್ ಉಂಡತ ಯೂಟ್ಯೂಬ್ ಪೋಸ್ಟ್ ಉಂಡತ ಐಟ್ ಜಾಯ್ನ್ ಆರ ಪೋಸ್ಟ್ ಪಿರಾಡ್ ಉಂಡ ನಿನ್ನ ಪಿರಾವ್ ತೋಜ ಒಂದುಲ್ಲ ಅಲ್ಪ ಅವಳು ಎದ್ರು ಎನ್ನ ಯೂಟ್ಯೂಬ್ ಚಾನಲ್ ಪೋಪತ ಅವಳು ಎನ್ನ ಯಾನ್ ಪೋಸ್ಟ್ ಮಾತ ಪಾಡ್ವೇತ ಆ ಫೋಟೋ ಪಾಡ್ವೆ ಬಕ ಲಿಂಕ್ ಮಾತ ಪಾಡ್ವೇತ ಅಲ್ಲಿ ಫಸ್ಟ್ ದ ಲಿಂಕ್ ಡೇ ಎನ್ನ ಟುಗೆದರ್ ಲೈವ್ ಉಂಡು ಅವೆಕು ಜಾಯ್ನ್ ಅವರೆ ಸುಜಿ ಬರ್ಪನಾ ಓಕೆ ವನಿತಕ್ಕ ಇನಿ ವೈದ್ಯನೇ ಇಜ್ಜಿ ಬರ್ಪನಪ್ಪನ ಪೋಪೆ ಐಕು ಆಂಡ್ ಪೋಪಿನ ಅಂಕಲ್ ಪೋಲೆ ಅಯ್ಯೋ ದೇವ ಪರಬು ಬಾಯ್ ಗುಡ್ ನೈಟ್ ಮೂರ್ತಿ ಬಾಯ್ ಬೊಕ್ಕೇರಿ ಮೆಸೇಜ್ ಮಲ್ಪೆ ಬೊಕ್ಕೇರು ಒಲ್ಲೇರು ಆ ಪ್ಲಸ್ ಒತ್ತವ ಡೈರೆಕ್ಟ್ ಒತ್ತನತ್ ಬರಿಟ್ ಪ್ಲಸ್ ಉಂಡು ಲೆಫ್ಟ್ ಸೈಡ್ ಪ್ಲಸ್ ಉಂಡು ಅವೇನು ಒತ್ತಲ ಏರ್ಲೆಜ್ಜೆ ಓಕೆ ಏರ್ಲೆ ಬರ್ಪರ ಏರ್ಲೆಜ್ಜರ್ ಮಧ್ಯಾಹ್ನ ಏರ್ಲೆ ಇತ್ತೀಚೆಗೆ ಪಕ್ಕಡೆ ಬರ್ತೀವಿ ಮಜ್ಜನ ಜನ ಒಂಜಿ ಮಸ್ತ್ ಇರ್ತೀರಿ ಮಾಡು ನಾನು ಆತದೊಂದು ಗೊತ್ತಿತ್ತು ಜನಗಳಿಗೆ ಬಾಯ್ ಗುಡ್ ನೈಟ್ ಬಾಯ್ ಬಾಯ್ ಗುಡ್ ನೈಟ್ ಕಾಲ್ ಮಲ್ ಪನ್ನಿ ಬೊಕ್ಕ ಆವಾ ಬನ್ನನ್ ಚಿಕ್ಕಿ ಬೊಕ ವಿಶೇಷ ಗೀತರಾಜ್ ಹಾಯ್
ಹಾಯ್ ಗೀತರಾಜ್, ನಮ್ಮ ಗೀತನೇ ಇಚ್ಚಿತ್ತೆ. ನಮ್ಮ ಗೀತನೇ ಇಚ್ಚಿ ಆಟೋ ಡ್ರೈವರ್. ತಾನೇ ಜನ ಕಮ್ಮಿ ಗೊತ್ತಿಚ್ಚಿ ಸುಜ್ಜಿ ದಾದ ಆತನ್ ಪಂಡದೆ. ಹ ಹ ಒಂಜೆ ಸುಮಾರುಂಡು ಮೆಸೇಜ್ ಇಜ್ಜಿ ಶೋಭಾ ತಾಲ ಇಜ್ಜಿ ಎಂಕ್ ತೋಜೊಂದು ಇಜ್ಜಿ ಟುಗೆದರ್ ಆಂಡ ತೋಜಿಜ್ಜಿ ಗೀತನೆ ಬೇರಿ ಪೊಡಿ ಮಲ್ತೇರಿ ಏರ ಶೋಭಕ್ಕ ಶೋಭಾ ಎಂಕ್ ಒವ್ವುಲ ಮೆಸೇಜ್ ತೋಜೊಂದು ಇಜ್ಜಿಯಾ ಚಿಕ್ಕಿ ಬೊಕ್ಕ ವಿಶೇಷ ಟುಗೆದರ್ ಬತ್ತನ ಎಂಕ್ ತೋಜುಜ್ಯಾ ಎಂಕ್ ಬರ್ಪುಜವು ಮೆಸೇಜ್ ಅವು ದಾದನ ಇದು ಬರ್ಪುಂಡಿಯಾ ಡಿಸೈನ್ ದ ಅಕ್ಷರ ಓದರ ಆಪುಜವು ಸೆಟ್ಟಿಂಗ್ ಮನ್ಪೊಡಿಗೆ ಲ್ಯಾಂಗ್ವೇಜ್ ನಿಕ್ ಪುದರ್ ಬರ್ಪುಜಿ ಇಜ್ಜಿ ನಾನು ಓದಿಯ ಪೂರ ಯಾವ್ದಾತುಲು ಇನಿ ಮಾತ್ರ ಟುಗೆದರ್ ಎಲ್ಲ ಬರ್ಪುಜ ತುಜಿ ಬಲ ಲೈವ್ಗೂ ಜಾಯ್ನ್ ಅಲ್ಲ ಹೂ ಈ ತರ ಹಾಯ್ ಲೈಕ್ ಕೊರ್ಲೆ ಬತ್ತಿನಗುಲು ಇನ್ನಿಟ್ಟು ದಾದನ ಆತುಂಡು ದಾದಾ ಪೂ ಪೂ ಈ ಲೆತ್ತತ ಅಕ್ಕ ಪಂಡಗ್ ಅವೆಕ್ ಪೂ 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 ಬನ್ನಿ ಅವು ದಾದನ ಅಕ್ಷರ ಬೇತನೆ ಬರ್ಪುನಿಯಾ ಸಾಂಗ್ ಪನ್ನೆ ಓ ಸಾಂಗ್ ಪನೋಡು ಇನ್ನ ಪಿಕ್ ಪಾಡುಂಡ ಮಾತಾ ನೆಪ್ಪಿರಿ ಎನ್ನ ಪಿಕ್ ಪಾಡುಂಡ ನೆಪ್ಪೆರುಂದ ಅಜ್ಜಿ ನೆರ್ಪುಂಡಿ ಎಂಗ್ ಪದ್ಯ ಗೊತ್ತಿಪ್ಪುನಿ ಹೋಗೋತುನೆ ಅವೆ ಪಕ್ಕಿಲು ಮೂಜಿ ಗೊತ್ತು ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕುಂದುಂಡುಗೆ ಐಟ್ ಒಂಜಿ ಪಕ್ಕಿ ಕಿರೆಕ್ಕೆ ಪುಟ್ಟೊಂದುಂಡುಗೆ ಸಿಂಗರದಾಂತಿ ಬಂಗರ ತನಸು ತಿಕ್ಕೊಂದುಂಡುಗೆ ಎನ್ನ ಪದ್ಯ ಓಡೆ ಓಡೆ ಪೋಡುಗೆ ಸಾಂಗ್ ಪಂಡಾಜ್ ಮಂಡೇರ್ನ ಈರ್ ಪಿಕ್ ಪಾಡೊಡ್ಚಿ ಕುಕ್ಕು ಪಾಡ್ಲೆ ಪಿಕ್ ಪಾಡೊಡ್ಚಿ ಕುಕ್ಕು ಪಾಡೊಡ್ಗೆ ಶೋಭಾ ಹೊಸ ಸೀರೆ ತುತ್ತುದತ್ತ ಓಡೆ ಪೋಪ ಜಾತ್ರೆಗ ಒತ್ತೆದಾನೆ ಪಿದರ್ದಪ್ಪ ಮಾಮಿ ಒಟ್ಟು ಪೇಚಿದ ಓಡಿ ಪಂದು ಕೇಂಡಿ ಚಿನ್ನ ಇರ್ನ ಬಾಯಿ ಉಂತುಚ ಒಟ್ಟುಗೇಲ ಇಚ್ಚಿರುಂಡ ಪೋಯರೆಂಕು ಗೊತ್ತಿಚ ಹ ಹ ಪನ್ನ ಎಂಕಿಂದು ಪಲ್ನ ಅಂದಿ ಅನ್ ಮಿತ್ತು ಒತ್ತುದು ಪತ್ತನ ಮಾತ್ರ ಹೆಂಗ್ ಗೊತ್ತಾಯ್ಚಿನ ವೈಡ್ ಅಂತ ಬರ್ತುಂಟು WIDE ವಾಗ್ ಭಾಷೆದು ಗೊತ್ತ
ఉండరా ఉండ మనసు మల్పుజాను ಮೀನ್ ಖಾಲಿಯಾ ಉಮಿಲ್ ಉಮಿಲ್ ಪೋಂಡ್ ಪೋಂಡ್ వనసాండ శోభ శోభక్క ఈరుండరా వనస్ ఆండి ಸುಜಿತ್ ಈರ್ ಬಲೆ ಟುಗೆದರ್ ಬಲೆ ಸುಜಿತ್ ಉಮೇಶ್ ಕಂಚಿ ಪಾಡೊಂದುಲ್ಲೆ ನಾನು ದಾದ ಸ್ಪೆಷಲ್ ನುಂಗೆಲ್ ಮೀನ್ ಉಮೇಶ ಕಂಚಿ ಪಾಡಬಹುದು ನಾನು ಅವಜ್ಜಿ ವಂಚೆನೆ ಎರಡು ಸರಿಯಾದ ಕಡೆ ಯಾವಾಗ ಎಲ್ಲರೂ ಟುಗೆದರ್ ಇದ್ದೇನೆ ಅವ್ ಸಟ್ಟಿಂಗ್ ಆಯ್ಬೇಕ ಬರ್ಬೇಕಾ ಪೂಜೆ ಟುಗೆದರ್ ಮಾಡ್ತಾರೆ ಸ್ವಲ್ಪ ಜನ ಓಡಿపోತೀರಿಯಾ ಎಂಚ ಬರ್ಪುನಿ ಪಲ್ಲೆ పోస్ట్ పోలాత ఇత ఎన్న ఛానల్ ఉండు యూట్యూబ్ దా ఎన్న సింబల్ ఉండದ ಮಿತ್ತಡು ಎನ್ನ ಕುಡ್ಡ ಬಿರಸ್ ಅವೇ ಗೊತ್ತು ಒತ್ತುದ ಇರ್ಬೇಕ ಸೀದಾ ಪೋಸ್ಟ್ ಪೋಪುಂಡು ಅವೇನು ಒತ್ತು ಬಲ ಮೂಲು ಏನ ಪಕ್ಕಿಲು ಸಾಂಗು ಕೇಂದ್ರ ಹಾ ಮೂಲು ಇತ್ತಿನ ಪಕ್ಕಿಲ ಪೋಂಡು ಇಡೆನ ಸಾಂಗ್ ಕೇಂದ್ರ ಪೋಂಡ ಬರು ಪ್ರಕಾಶ್ ಅನ್ನೇ ಇಜ್ಜೇರು ವನಿತಾ ಇಜ್ಜಿನ ಪ್ರಕಾಶ್ಲ ಇಜ್ಜೇರು ಓಪುನೆ ಏರ್ಲ ಇಜ್ಜೇರು ಒಂದು ಪಕ್ಕಿ ಆನಂದ ಮಿತ್ತದ ಆಸೆನ ತಿಳಿಯೊಂದು ಆನ ಪಕ್ಕಿ ಏನೊಂದು ಓಕೆ ವೆರಿ ಬರ್ತಾ ಓಕೆ ಎಲ್ಲ ಬರ್ಬೇಕು ಈಪ ಯಾನೆಲ್ಲ ಟುಗೆದರ್ ಪಾಡುಜ ಸತ್ಯ ಪಾಡುಜ ಟುಗೆದರ್ ಯಾನ್ ಪಾಡುಜ ಎಲ್ಲ ಯಾನ್ ಇಜ್ಜಿ ಯಾನ್ ಇನಿ ಮಾತ್ರ ಎಲ್ಲ ಟುಗೆದರ್ ಪಾಡುಜ ಇಜ್ಜಿ ಯಾನ್ ಬಟ್ ಪಾಡುಜಿ ಎಲ್ಲ ಟುಗೆದರ್ ಯಾನ್ ಬರೋಡ ಎಲ್ಲ ಲೈವ್ಗ ಯಾನ್ ಟುಗೆದರ್ ಪಾಡುಜಿ ಯಾನು ಟುಗೆದರ್ ಪಾಡುಜಿ ಬರ್ಪುಲನೆ ಬುರ್ಚಿ ಈ ಲೈವ್ ಮನ್ಪು ಎಂಗ್ಲ್ ಬರ್ಪ ಯಾಪ ನಿನ್ನ ಏತಾನು ಮುಪ್ಪಾಂಡ ಐವ ಆಯ್ ಬೊಕ್ಕ ಟುಗೆದರ್ ಮನ್ಪರ್ದು ನಿಕ್ಕ ಲೈವ್ ಮನ್ಪರ ಆಪು ಐವ ಆಯ್ ಬೊಕ್ಕ ಲೈವ್ ಮನ್ಪು ಸಬ್ಬಾಪೇರು ಮಸ್ತ್ ಪೇರ ಬತ್ತಲೆ ಇರೆನ ಸಾಂಗು ಕೇಂದೆ ಇತ್ತೇದ ಕಿರಬತ್ತನ ನನ್ನ ಸಾಂಗ್ ಕೇಂದು ಎಂಕದಾಲ ಬರ್ಚಿಗೆ ನೀಲಿ ಬಾನಲಿ ಬಲ್ಲ ಶೋಭಾ ಶೋಭನ ಫ್ಯಾನ್
ಫಾಸ್ಟ್ ತಿರುಗುದಿಲ್ಲ ಶೋಭನ ಫ್ಯಾನ್. ಶೋಭನ ಫ್ಯಾನ್ ತಿರುಗುದಿಲ್ಲ. ತೂತಾರ ಏರಣಲ್ಲ ಫ್ಯಾನ್ ತೂತಾರ ಏರಣಲ್ಲ ಶೋಭನಕ ಇಲ್ಲದ ಫ್ಯಾನ್ ತಿರುಗುದು. ಅಕ್ಕ ಅಕ್ಕನ ಏಪಲ ಸಾಂಗ್ ಸೂಪರ್ ಯಾನ್ ತೂಪೆ ಯೂಟ್ಯೂಬ್ ಅಂದ ಶಾರ್ಟ್ ವಿಡಿಯೋ ಅಲೆಡಾ ಮೋನೆ ತೋಜವರೆ ಪನ್ ಶೋಭಾ ಪ್ಲೀಸ್ ಯುವರ್ ಫೇಸ್ ಫೇಸ್ ತೋರಿಸ್ಪವ್ಯಾ ಇನ್ನ ಫೇಸ್ ತೋರಿಸ್ಪಚ್ಚಿ ಕೊಡ ತೋರಿಸ್ಪವ್ ಓ ಉಂಡಾ ఉండారేరు మనసు అంటారా ಪರಬುಗುನ ನಿಜ ಒನಸ್ಮಲ್ ನಿಜ ಮಲ್ಪುಜಿಂದು ಎನ್ನ ಡೈಟ್ ಆತ ತೋಜುನಾತ ಡೈಟ್ ಅಂದು ಯಾನ್ ಡೈಟ್ ಆದ್ ಕೆಕ್ಕಿಲ್ ಬರದ ಎಲ್ಲಿ ಮಿತ್ ಬರ್ತನ್ ಯಾನು ಕಾಂಡೆ ಮಾತ್ರ ದಾದ ತಿಂಡಿ ಮನ್ಪುನು ಒಂದು ಕಾಪು ಎಲ್ಲ ಕೊಜ್ಜಪ್ಪ ಮತ್ತ ಪಾರ್ದು ಸ್ವಲ್ಪ ಬಜಿ ಪಾರ್ದು ಸಜ್ಜಿಗೆ ಪಾರ್ದು ಕಡೆದು ಸೆಟ್ ದೋಸೆ ಮಲ್ಪುಗ ಪಂದುಲ್ಲೆ ಸೆಟ್ ದಾದೆಯಾ ಪುರಾವರೆ ಪೋಯಲ್ ಒಂತೆ ಪುರಾಲ್ ಒಂಜಿ ಪದ್ಯದ ಬುಕ್ ಇತ್ತಿಡ್ ಮಾರ್ಯಾರ ಸುಜಿ ಬಲ ಮಾರಯ್ಯ ಶೋಭ ಬತ್ತಲ್ ಬತ್ತಲ್ ಪೋಯಲ್ ಈಗ ಆನೆ ಪಟ್ಟಿ ಪೊನ್ನನ ಮಿತ್ತದ ಆಸನ ತಿರಿಯೊಂದು ಪೊನ್ನ ಪಟ್ಟಿ ಇನ್ನೊಂದು ಹಾ ಆತೆ ಪರಬುಗು ಮಸ್ತ್ ನಾಚಿಗೆ ಆಪುಂಡ ಮೋನೆ ತೋಜವರೆ ಬತ್ತೆ ಮೋನೆ ಸೋಕುಜ್ಜಿ ಬುಕ ನಿಕುಲು ತಿಳಿಪೇರ್ ನಂದು ಮೋನೆ ಸೋಕುಜ್ಜಿಗೆ ಯಾಕಡೆ ಉಮೇಶನೇಕ್ ಪೋಯಾನ ఆయన ಟುಗೆದರ್ ಇತ್ತು ಬಲ ಬಲ ರಂದು ತ್ಯಾ ಬಂಡೆ ಹ್ಯಾಪಿದೇ ಇಲ್ಲ ಬರ್ರೆ ಆಪುಜಿಂದು ಬಂಡೆ ಓ ಬಕ್ಕ ಬತ್ತಿಜಿ ಎಂಚಿನ ಶೋಭ ಎನ್ಮನೋದು ಜನ ಬರೋನಿತ್ತೇರು ಎನ್ನ ಲೈವ್ಗೂ ಎನ್ನ ಕತೆ ಅತೆ ಐಕ್ ಯಾನ್ ಬರ್ಪುಜಿ ಬನ್ನಿ ಬರಚಿ ಬುಡು ಆವ ಬರಚಿ ರಡ್ಡ್ ರೀಲ್ಸ್ ಮಂತೆ ಬಯ್ಯಾಡು ಎಲ್ಲ ಕಾಂಡೆ ಗೊಂಜಿ ಮಧ್ಯಾಹ್ನ ಗೊಂಜಿ ಪಾಡ್ರೆ ಅವು ಮೀನ್ ಅವು ಮೀನ್ ದಾದಾ ಮೋನೆ ತೂದು ದಾದ ಪನ್ನಲ್ ಅಂಡ ಮನಸ್ಸು ಎಟ್ಟೆ ಇತ್ತಿಂದ ಅಯ್ಯವ್ ಅಲ್ಲ ಮೀನ್ ದಾದಗೆ ಈ ಶೋಭ ಈ ತಿನ್ಪನೆ ಮೀನವು
ಚಿಕ್ಕಿ ಪಾಪ ಚಿಕ್ಕಿ ಪಾಪ ಇರುಡ ಕೋಪಗೆ ಯಾ ಪಾಪಗೆ ಸೋಬಡ ಕೋಪಗೆ కేజీకి 200 ఉండు ಆಂಡ ಕಂಜಿ ಪಾಡ್ಡ ಇಜ್ಜಿ ಪಾಡತೆ ಅನ್ ಪಿದೆ ಉಲ್ಲೇಟ್ ಒಂಚೂರು ಪಿದೆ ಬತ್ತೆ ಅಂದ ಪಾಡ್ನಗ ಪುಲ್ಲೆ ಆಪುನ ಅಂದ್ ಏತಿದೆ ಚೂಚೂರು ಕಜಾಳಿ ಬೂರನುಂಡು ನನ್ನ ಕಂಜಿ ಪಾಡಾತಿ ಅವ ಕಾಂಡ ಎಂಕಲ ಆಪುನ ಪುಲ್ಲೆ ಪುಲ್ಲೆ ಎಂಕಲ ಸಿ ಕ್ಯಾಮರಾ ತೊಲೆ ಸಿ ಕ್ಯಾಮರಾ ಅವು ಸಿಸಿ ಕ್ಯಾಮರಾನಾ ಡೌಟ್ ಪಡ್ಚಿ ತೊಜ್ಜಿ ಪಾಪೆ ಸಿಸಿ ಕ್ಯಾಮರಾ ಉಂಡಾ ಓ ಉಂಡಾ ಅವದೇ ರೀತಿನಿ ಅವು ಕಲ್ವೆರೆಗತ್ತು ಮಾಟ ಮಂತ್ರ ಮನ್ಪರ ಆರ್ಪೆರ ಐಕ್ ಒಂಚಲು ಉಂಡಾ ಅವು ಒಂತೆತ್ತು ಸುಮಾರುಂಡು ಅಂದ ಏನಿತ್ತಂಚ ನನ್ನ ತೋಟ ಪಿದಾಡ್ನಿ ಹಾ ತೋಟೋಡಂತೆ ಕೆಲಸ ಉಂಡು ಅವು ಉಮೇಶ್ ಏರು ಮಾರೆ ಕೇಯನ್ನಿ ಬೋಡಿಗೆ ಮೀನ್ ಬೋಡಿಗೆ ಕಡಲ ಮಗ ಬೋಡಿಗೆ ಓರ್ಲೇರ ಒಂಜಿಲ ಮೆಸೇಜ್ ಎಂಕಂತ ತೋಜೊಂದಿಜ್ಜಿ ಈ ಆ ಜನಕ್ ತೋಟಡೇ ತಟ್ಟೆಟ್ಟು ಕಟ್ಟು ನಿಗ್ಲಿ ಟೆಂಟ್ ಕಟ್ದು ಕೊರ್ಪನೆ ಬಲೆ ಬರ್ಪಾರ್ನ ಎನ್ನೊಟ್ಟುಗು ಎಂಕ್ ಉರುವ ಆಪುನೆಕ್ಲ ಆಪುಂಡು ಬಲೆ ಮಲ್ಪೆಗ್ ಗೊತ್ತ ಮಲ್ಪೆಗೆ ಮೀನು ಹತ್ತೆರಗ ನಿಕ್ಲೆಗ್ ಗುರಿಪಲ್ ಮುಟ್ಟತ ಅಂದೆ ಗುರಿಪಲ್ ಅಂದೆ ಗುರಿಪಳ್ಳ ಗುರಿಪಲ್ಲ ಬಂಡ ಗುರಿಪಳ್ಳ ಗುರಿಪಳ್ಳ ಉಜಿರೆ ಕಾಯ್ತಲ್ಲಿ ಉಜ್ಜಿರೆ ಇದು ಸೋಮಂದ ಅಡ್ಕ ಮಿಟ್ಲು ಒಲ್ಪ ಪಂಡ ಎಲ್ಲಂಜಿ ಗುರುವಾರ ಒಂಜಿ ಉಜಿರೆಡ್ ಎಂಗೇಜ್ಮೆಂಟ್ ಉಂಡು ಅಂದ ಏರ್ನಲ್ಪ ಅವು ಎನ್ನ ಮಗಲ್ನ ಬೇಲೆದಲ್ತ ಅಕುಲು ಅಡೆಗ್ ಬರ್ಪೆರಲ್ಲ ಪೂರ ಅಲ್ಲ ಪುದರ್ ಪೋಪರ್ ಅಲ್ಪದ ಗೊತ್ತಿಜ್ಜಿ ಉದರ್ ಗೊತ್ತಿಜ್ಜಿ ಅವ್ವೇ ಮಾಟ ಮನ್ಪುನಕುಲೇ ಕಲ್ಲೆವೆರೆ ಅಂದ ಉಮ್ಮ ಎಂಕ್ ಗೊತ್ತಿಜ್ಜಿ ನಂಕಾಯ್ತ ಅಭ್ಯಾಸ ಇಜ್ಜಿ ನಮಂಚ ಮಲ್ಪುನಲ ಇಜ್ಜ ಇದು ಸುಮಾರು ಕಕ್ಕಿಗೆ ಚರ್ಮಡಿ ಸೋಮ ಅವಂಚೂರು ಓದಲ ದಿಡುಪೆ ಕಕ್ಕಿಂಜೆ ಚಾರ್ ಮಾಡಿ ಸೋಮಂದಡ್ಕ ನಿಡಿಗಲ್ ಒಂದು ಒಲ್ಪ ಬರ್ಪುಂಡ ನಿಡಿಗಾಲ್ದ ಅಲ್ಪನೆ ಗುರಿಪಳ್ಳ ಅಲ್ಪನೆ ಕೈತಲ್ಲೆ ಬೊಕ ಸೋಮಂತ್ ತಡ್ಕ ಎನ್ನ ಅಲ್ಪ ಬರ್ಪುಂಡು ದಿಡುಪೆ ಎಲ್ಲ ದಿಡುಪೆ ಎನ್ನ ಊರ್ದ ಕೈತಲ್ಲೆ ಕಕ್ಕಿಂಜೆ ಸೋಮಂತ್ ತಡ್ಕ ಸ್ಟ್ರೈಟ್ ಚಾರ್ ಮಾಡಿ ಕಕ್ಕಿಂಜ ಚಾರ್ ಮಾಡಿ ಒಂಜೆ ರೂಟು ಬೊಕ್ಕ ಕಕ್ಕಿಂಜ ಚಾರ್ ಮಾಡಿ ಅವು ಸೋಮಂತ್ ತಡ್ಕ ಒಂಜೆ ರೂಟು ನಿಡಿಗಲ್ ಮುಲ್ಪ ಆಪುಂಡು ಆ ಐತ ಪನ್ನ ಗುರಿಪಳ್ಳ ಬೊಕ ದಿಡುಪೆ ಎನ್ನ ಅಲ್ಪ ಬರ್ಪುಂಡು ಎನ್ನ ಉಜಿರೆ ಅಮ್ಮನೆರ್ಲು ಅಪ್ಪನೆರ್ಲು ಓಲು ಅಪ್ಪ ನಿಂದುಂಡು ಅತ್ತೆ ಒಪ್ಪನೆರ್ಲು ಓಲ ಇತ್ತೆ ಎಕಡ್ದು ಶೋಭು ಅಂತ ಪೊರ್ಲು ಆತಲ ಅಂದೆ ಶೋಭನ ಫೋಟೋ ಇಜ್ಜಿ ಅಮ್ಮ ಒಂತೆ ಬಚ್ಚಿರ ಬುಲು ಗುದ್ದುದು ಬರ್ಲ ಎಂಕ್
ಬಚ್ಚಿರೆ ಪೂರ ಅಂದ್ ಏರೆಗ್ ಎಂಕೆ ಕಿನ್ನರೆಗ ಬೊಕ ನಿದ್ರೆ ಅರ್ಪಣೆಕ್ ಈಗ ನಿದ್ರೆ ಬರ್ಪುಜ ರಾತ್ರಿಡ್ ನಿದ್ರೆ ಮನ್ಪಂದೆ ತಿಂಗೊಲ ಮೂಜಿ 4 ತಿಂಗೊಲು ಸರಿ ಉಂಡು ನಿದ್ರೆ ಬರ್ಪುನೇಜ ಆಪಲ ಚೆಪ್ಪುನೇಜ ಜರ್ಪುಜಿನಿಜ್ಜಿ ಒಲ್ಲ ಒಂಜಿ ಅರ್ಧ ಗಂಟೆ ನಿದ್ರೆ ಮಲ್ಪೆಂಡ ಒಂಜಿ ಮಲ್ಲ ನಿದ್ರೆ ಮಕ್ಕದಾಯ ಲಕ್ಕುಂದೆ ರಾತ್ರಿಡ್ ಬುಕ್ಕ ಎನ್ನ ಅಜ್ಜೆ ಬರ್ಪೆನೆ ಮಿತ್ತೆರ್ದು ಬೇಲೆ ಅಲ್ಪರ ದಾದ ಬೇಲೆ ತೋಟದ ಬೊಕ್ಕಲ ಇತ್ತು ಪೆತ್ತದ ಅವು ಇಂಚನ ಬೇಲೆ ನಡೀರ್ ಇಜ್ಜ ದಾದೆಕ್ ಕುಲ್ಲ ಕೊಲ್ಲ ಬೇಗ ಆಚಿ ಗಂಟೆಲಕದ್ ಮಲ್ಪೆರೆ ಆಪುಜ ನಡೀರ್ ಮಲ್ಪುನೆಕ್ ನಾ ರಾತ್ರಿಡ್ ಅವು ರಾತ್ರಿ ಬಗೆಲ್ ಎಂಕ್ ಟೈಮಿಂಗ್ಸ್ ಇಜ್ಜಿ ಏನ್ ಎನ್ನ ಇಲ್ಲಲ್ ರೂಮ್ ಉಂಡುಂಡತೆ ಬೆಡ್ ಉಂಡುಂಡತೆ ಮಾತ್ರ ಮೊಬೈಲ್ ಮಾತ್ರ ಅಲ್ಲಿ ತೋಟಡ್ಲ ಏನ ಇಕ್ಕುಂದೆ ಲೈನ್ ಒಯ್ತುಂಡೆ ಬೇತೆನೆ ವಯರ್ ಅವು ಬುಡುದು ಬೆಡ್ ಏನಡ ಉಂಡುಂದತೆ ಅವಲ್ಲ ನಿಕ್ಲೆ ಮದಿಮೆನ ಪೋಡಿಗೆ ಆಪುಜ ದಯಪೋಡಿಗೆ ಹಾ ದಯಪೋಡಿಗೆ ಅವಳು ಭಾರತಿ ಅಕ್ಕನು ಒಂಜಿ ಹಲ್ಲಿಡ್ ಪುಲ್ಲ ದಾಯಗ್ ಮರ್ಲ ಕರೆಕ್ಟ್ ಕರೆಕ್ಟ್ ಪಂಡೆರ್ ಟೀಚರ್ ಕರೆಕ್ಟ್ ಪಂಡೆರ್ ಅಂಚಿ ಅಲ್ಲಿ ಬರ್ಪುಜಿ ಅಲ್ಲಿ ಬರ್ಪೆ ಅಲ್ಲಿದ ಆ ಒಂದು ಪೂರ ವೀವ್ಸ್ ಪೂರ ಮಸ್ತ್ ಶೋಕು ಆಂಡ ಕುಲ್ಲರೆ ಮಾತಾಡ್ಪುಜಿ ನಮಡ ಉಂದು ಇತ್ತಂದಾಂಡ ಇಂದೆತ ಇದ್ರ ಪೋಡಿಗೆ ಓವುಲೆಜ್ಜಿ ಚಿರಾತ ಬರ್ಪುಂಡ ಐಕ್ಯತ ಉಂದು ಪತೊನ್ನೊ ಆ ಏತ್ ಬತ್ತುಂಡಲ ಎಂಚಿನ ಉಮೇಶಣ್ಣ ನಿಕಲೆನ ಗುಡ್ಡೆನ ಇಲ್ಲ್ ಗುಡ್ಡೆ ಮಿತ್ತ್ ಯಾನ್ ವಾಟರ್ ಫಾಲ್ಸ್ ಟ್ರೆಕ್ಕಿಂಗ್ ಗೈಡ್ ಗುಡ್ಡೆಡನೆ ಪೋರ ಮಿಡ್ಲ್ ಗುಡ್ಡೆ ಆನೆಲ್ ಇಪ್ಪುವ ಚಿರತೆಲ್ ಇಪ್ಪುವ ಪಿಲಿ ಇಪ್ಪುಂಡು ಕರಡಿಂಡ್ರು ಐತ ನಡುವೆ ಅಕುಲು ಪೂರ ಕ್ಲೋಸ್ ಫ್ರೆಂಡ್ ಆತೆರ ಚಿರತೆ ಮಾತ ಬತ್ತುಕುಂಟು ಪಾತೆರುಂಡ ರಾತ್ರಿಡ್ ఏందైతే ಐತ ಜಾತಿಯ ಏನ್ ನರಮ್ಮನಿ ಅತ್ತ ಕುರ್ತಾತ್ ನಾನು ಒಲ್ಲ ಬಲೆ ರಾತ್ರಿ ಬತ್ತುದು ಒರ ಬಲೆ ನಿಕ್ಲೆನ ಐತೊಟ್ಟಕ್ ಬುಡ್ದು ಏನ್ ಸೀದೆ ಓಪೆ ಈ ಪಿರವುಡ್ ಗೊತ್ತಾಪುಂಡ ಬಗೆಲ್ ಉಪ್ಪು ಎನ್ನ ಅವು ಇತ್ತೆನೆ ಬಚಾವು ಆತಾನ ಇತ್ತೆನೆ ಬಚಾವು ಚಿರತೆ ಅಮ್ಮ ನೆತ್ತೆರ್ಲ ದೇವರ ಚಿರತೆ ಪಲ್ಪುರ ಪೋಡಿಗೆನೆ ಆಪಿರಿ ಇಂಕ್ ಅತ್ತೆ ಅವ್ ನೆತ್ತೆರ್ಲ ಇಪ್ಪಂದೆ ಅತ್ತಿಯ ಉಮೇಶ ನೆತ್ತೆರನ ಓ ಉಮೇಶ ದಾದ ಗೊತ್ತುಂಡ ಹ ಏನ ಈ ಪಿಲಿಕು ಅತ್ತೆ ಪೋಡಿಜ ಮಾರೆ ಅತ್ತೆ ಓ ಮೇಸವನ್ನ ಎಂಕ್ ಒಲ್ಲ ಕುಲೆ ಬತ್ತದ ಲೆತ್ತರೆ ಕಾಂದ್ ಕುಲೆ ತೂತಾರ ಹಾ ಹಾ ಗುಡ್ಡೆಡೆ ತಾನೆ ತುವರೆ ಇಕ್ಕಂದೆ ಅತ್ ನಿಜ ತೂತಾರ ಕುಲೆ ಉಂಡ ನಮ್ಮ ಕಣ್ಣಿಗೆ ತೂವರೆ ತಿಕ್ಕುಜಿಂಡಲ್ಲ ಕ್ಯಾಮರಾ ಇಜ್ಜ ಮೊಬೈಲ್ ದ ತೋಜುಂಡ ಮೊಬೈಲ್ ದ ಕ್ಯಾಮರಾಗ್ ಎಂಚೆಪ್ಪುಂಡು ನಿಕ್ಲನ್ ಲೆಕ್ಕನೆ ಇಪ್ಪುಂಡು ಉಮೇಶ್ ಉಮೇಶ್ ಅತ್ತಲ ಎನ್ನ ಮಗೆ ಉಮೇಶಯ್ಯ ಏನಲ್ಲ ಕೈತನೆ ಬ್ಯಾಡ್ ಕುಳ್ಳದು ಬೈ ಹೌದಾದ ಕಿಸೇನಾ ಹೌದುಲೆ ಸೋಪ ಏ ಅತ್ಯ ಕುಲೆಗ್ ಕಾರುಂಡಾ ನಡಪುನ ಕಾರ್ ಉಲ್ಟಾ ನಡಪುಜಾ ನಡಪ್ಪುಜಿ ಏತ್ ಪಂಡ ಅತ್ತ ಅತ್ಯ ಅಂಕೆ ಎನ್ನ ಲೆಗ್ ತೋಜುನಾ ಹಾ ಈಟೆಕ್ ಇಪ್ಪುಂಡು ಪಂಡ ಎತ್ತರ ಇಪ್ಪುಂಡು ನೆಲಡ್ ಪೋಡಿಗೆ ಆತುಜಾ ಅಣ್ಣೆ ಚೂರು ಹಾ ಪಾಡ್ಯರಾ ಅಂದ್ ಪೋಡಿಗೆ ದೇಗ್ ಪೋಡಿಗೆ ಚೂರ್ಲ ಇಜ್ಜ
ಪಾಡುನಾತು ಬೊಕ ಒಂದು ನಿದ್ರೆ ಬಂದಾಗ ನಲಿಪೊಡ ಹಾಕೊಂಡು ಈಜಿಂದ ಇತ್ತಂದ ಒಂದು ಅಲ್ಲಿ ತೋಡುಗು ಓದಲಾಗ್ಯಡವು ಅತ್ತೆ ನಿದ್ರೆ ಯಾನ್ ಬಂದಾಗ ಕೇನು ಸತ್ಯ ಪೋಡಿಗೆ ಯಾನ್ ನೆನ್ಸೆಟ್ಟು ನಿಜವಾದ್ಲ ಐತ ಕೇನು ವೈವಟಿಚ್ ನಿಖಿಲ ತೋಟಡು ಆ ನಮ್ನ ಐತ ವೈವಟಿತ್ತು ನಂಡೆ ಈ ಪೊರ್ತುಗು ಇತ್ತ ಆ ನಮ್ನ ಪಗೇಂಡು ತೂನಗನೆ ಎಂಗ್ ಪೋಡಿಗೆ ಆಪುಂಡು ಮಾರೆ ಆ ಕಾಡು ಗುಡ್ಡೆ ತೂನಾಗ ಆ ನಮಕಂಚ ಅದು ಅಕ್ಲೆ ಒಂಜಿ ಪೋಡಿಗೆ ನೆಜ್ಜಿ ಶೋಭ ಒಂಜಿ ಅಕ್ಲೊಂಜಿ ಪಂಡ 1 ಮಿನಿಟ್ ಅಂಚನೆ ಇಪ್ಪುಲು ಈರೆಗೆ ಪೋಡಿಗೆ ಬುಡ್ಪದ್ ಕೊರ್ಪೆ ಎಂಚ ಲೈಟ್ ಪಾಡ್ನ ತೋಜುಂಡ ಲೈಟ್ ಬಂಡ ತೋದಾದ ಕಾಡ ತೋಜುಂಡ ಲೈಟ್ ಪಾಡ್ನ ಪುಲೆಕ್ ಪುಲೆದ ದಾಯ ಪೋಡಿ ತೋಜುಂಡು ತೋಜುಂಡು ಅವು ದಾಲ ಎಂಚಿ ಕತ್ತಲೆ ಮಾರೆ ಅವು ಕತ್ತಲೆತ ಅಣ್ಣ ಈರು ಈತು ಸೋಕುಲ್ಲಾರು ಈರು ರೀಲ್ಸ್ ಮಲ್ಪುಲೆ ಅತ್ತೆ ಈ ಕತ್ತಲೆತ ಅಲ್ಪ ಇಪ್ಪುನ ಹಾ 1 ಮಿನಿಟ್ सत्य ఆయనता ఉమేశత అయి ఉమేశనత వాతేను దేవర అయి తోజ్జయ ಕಾಡಿನ ರಾಜ ಅయి ಫಾಸ್ಟ್ ಅದೇ ಸೋಗ लेकिन ಅಪ್ಪಿಸಿ ಅಬ್ಬಾ ಪೋನಾಗ ಲೈಟ್ ಬತ್ತದ ಓಪೆ ಪಿರ ಬನ್ನಾಗ ಲೈಟ್ ಇಜ್ಜಂದೆ ಬರ್ಪೆ ಅವೆಂಚ ಇತ್ತ ಆ ಜಾಗ ಇಲ್ಲಿ ಇಜ್ಜ ಆಹಾ ಇಜ್ಜಿ ಫುಲ್ ಕಾಡೆ ಒಂಜಿ ಇಲ್ಲೇ ಒಂಜಿ ದಾಲ ಇಜ್ಜಿ ನಿಕಲ ಒಂಜಿ ಮಾತ್ರ ಸುತ್ತಮುತ್ತ ಎಂಕಲ್ನ ಸರ್ತೋಗ ಅಂಚಿಂಚಿ ಉಂಡು ಇಲ್ಲಿ ಹಾ ಅಂಚಿಂಚುಂಡು ಎಂಕಲ್ನ ಇಲ್ಲದ ಡೈರೆಕ್ಟ್ ಆಪೋಸಿಟ್ ಫುಲ್ ಕಾಡೆ ಪೋಯೆರೆ ಎಂಕಲ್ನ ಬರ್ತೀರಿ ದಾಯ್ಕಾಂಡು ಸಾಧಾರಣ ಪಂಡ ಎಂಕಲ್ನ ಎಂಕಲ್ನ ತೋಟನ ಎದುರಿಗೆ ಇಪ್ಪುನ ಇಲ್ಲದ ಎದುರು ಐನದ ಮಿತ್ತಿ ಇಪ್ಪುನ ಫಾರೆಸ್ಟ್ ಏರಿಯಾನ ಫುಲ್ ಒಂದು ಪೀಳಿ ಬರ್ಪುಂಡು ಕರಡಿ ಬರ್ಪುಂಡು ಆನೆ ಬರ್ಪುಂಡು ಪ್ರಾಣಿಲ್ ಪೂರ ಬರ್ಪ ಏನಿತ್ತ ಅವೇ ಏರಿಯಾಡೆ ಅಲ್ಪ ಖಾಲಿ ಒಂಜಿ 10 ಮೀಟರ್ ಹೋದು ಅತ್ತನ ಸೇಮ್ ಏರಿಯಾ ಆನೆ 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 ಬರ್ಪುಂಡ ಆ ದಾಲ ಎಸ್ ಮನ್ಪುಜ ದಾಲ ಮಲ್ಪುಜಾಂದಿಗೆ ಏನು ಮಾಡ್ತವಾರೆ ನೀನ್ ನಿಕ್ಲೆಗ್ ಐತ ವಿಷಯ ಗೊತ್ತು ನಿಖಿಲ್ ತೆಲಿಪ್ಪುವಾರು ಪನ್ನಾಗ ಎಂಕಲ್ನ ಅದ್ಯ ಒಂದು ಆನೆ ಆನೆ ತೂನಗನೆ ಪೋಡಿಗೆ ಆಪುಂಡು ನಿಕುಲು ಅವ್ಲು ಯಾನ್ ಕೆಲವು ಯೂಟ್ಯೂಬ್ ತೂಪೆ ಆನೆ ಪೂರ ದೊಂಕುದು ದಕ್ಕದು ಧ್ವಂಸ ಮಂತ್ ಈಪುಂಡತ ನಿಕುಲು ಅವ್ಲು ಉಂಡು ತೂತಾರತ ಒಂಜಿ ದಿನಲ ನಿಕ ಆನೆ ತೀರ ತಿಕ್ಕುದುಂಡ ಒಂಜಿ ನಿಮಿಷ ಪನ್ಪೆ ಕೈ ಮುಗಿದ್ ಪಾತೆರ್ ಪನ್ಪೆನೆ ವಾ ಪ್ರಾಣಿದ ಬಗ್ಗೆ ಅನ್ನ ಪಲ್ನೆ ಕುಸಲ್ ಹಾ ಮಲ್ಪೊಲೆ ತಮಾಷೆ ಮಲ್ಪೊಲೆ ಕುಸಲ್ ಮಲ್ಪಲೆ ತಮಾಷೆ ಮಾತ್ರ ಆನೆದ ಬಗ್ಗೆ ಒವ್ವೇ ಕಾರಣಗ್ಲೆ ಕುಸಾಲ ತಮಾಷೆ ಒವ್ಲ ಗೊಡ್ಚಿ ಅವಂದು ಎನ್ನ ಅನುಭವದ ಪಾತೆರ ಆತ ಅಲ್ಪ ಎನ್ನ ಗೀತ ಅನುಭವ ರಾಜಕೇನು ಆನೆ ತೋಜಲೆಗೆ ಆನೆ ತೋಜಾರ ಅರ್ನ ಇಲ್ಲಡ ಸಾಂಕದೇರ ಆನೆನು ಪನ್ಲೆ ಪನ್ಲೆ ಪಂಡದ್ ಇನಿ ಅತ್ತಂದಂಡ ಎಲ್ಲ ಬೊಲ್ಪು ಕಾಲ ನಿಕಲ ಜಾಲಡ ಆನೆ ಇಜ್ಜಿಂದ ಇತ್ತಂದಂಡ ಯಾನ್ ಎನ್ನ ನೀರ್ ಇಂಚ ಚಿಟಿಕೆ ಬೊಟ್ಟುದೇನಲ್ಲ ಎಪ್ಪೊಡಿರ್ ತಮಾಷೆ ಮನ್ಪೊಡ್ಚಿ ಆನೆ ಓವಾಂಡಲ ಅವು ಗಣಪತಿನ ವಿಷಯಡ್ ತಮಾಷೆ ಮನ್ಪೊಡ್ಚಿ ಆನೆ ಅಂದ್ ಆರ್ನ ಅಮ್ಮಗ್ ಮಾತ ಪೋಡಿಗೆಜ್ಜ ಎಂಕ್ ಪೋಡಿಗೆಜ್ಜಿ ಇಲ್ಲಲ್ದಕ್ಲೆ ಪೋಡಿಗೆಂಡು ಪೋಡಿಗೆಂಡ ಯಾನ್ ಕಾಡು ತಿರ್ಗದು ಉಂಡುಂಡು ಅಮ್ಮ ಅಮ್ಮನಕ್ಲು ಬಾಕಿಲ್ ಬಾರಿ ಜೆಪ್ಪೆರಾ ಅಕ್ಲೆ ತೆಯ್ಯಿತ್ ಬೊರ್ತುಗು ನಿದ್ರೆ ಮಲ್ತಾಂಡ್ ಅಕ್ಲೆ ಪಾಪತ ಎನ್ಮ ಗಂಟೆ ಜೆಪ್ಪೆರ್ ಆಂಡ ಅಕ್ಲೆ ಸತ್ಯ ಪನಡ ಎಂಕ್ ಪಾಪ ತೋಜುಂಡು ಅಮ್ಮನಕ್ಲೆ ಮಗೆ ಒರಿಪಿದೆ ಇಪ್ಪುನು ಅಕುಲು ಜೆಪ್ಪು ತೆತ್ರ ನಿದ್ರೆ ಬೂರಂದ್ ಕಾಂಡೆ ಮುಟ್ಟಲಕ್ಲೆ ಬುರುಜಿನ್ ಪನ್ನೆರ್
ఊరుండా బోరుండు హఠొట్టున్నిద్రే కట్టు చెప్పున വർത്തമാന ഇത്തേനെ ಗಂಟೆ ಪಿದೆ ಉಳ್ಳಾರು ಯಾನ್ ಸತ್ಯಾನ ಯಾನ್ ಒಂಜಿ ಗಲಿಗೆ ಉಂಟ ಎಂಕಿಲ್ಲದ ಜಾಗ ಬರ್ಚಿನಲ್ಲ ಇಲ್ಲಿ ಮಾತು ಹೋತುವೆ ಯಾನ್ ಅಂಚಿ ಇಲ್ಲಿ ಚಂಬ ನೆಟ್ವರ್ಕ್ ಮಾತು ಹೋತುವೆ ನೆಟ್ವರ್ಕ್ ಇಜ್ಜಿ ಅಂಚಿ ನನ್ನ ನೆಟ್ವರ್ಕ್ ಪವರ್ ಉಂಡಾ ಇಜ್ಜಿ ಒಂಜಿ ನಿಮಿಷ ನಿಖಲೆ ತೋಜಿನ ಜಗತ್ತಜ್ಜಿ ನಿಕ್ಲೆಗ್ ತೋಜಿನ ಜಗತ್ತಜ್ಜಿ ಕ್ಯಾಮರಾಗಿತ್ತ ತೋಜೋಡೆ ನಿಜವಾದ ತೋಜೋಡೆ ಎನ್ನ ಬೆತ್ತಡಿ ಎಂಚಿನ ಉಂಡು ನಾನು ಇಜ್ಜಿ ತೋಜುಂಡ ಮಾರೆ ಪನೋಡ್ಚಿ ಪನ್ಪುನತ್ ರಿಯಲ್ ಸೋಮದಾಲ ರಿಯಲ್ ತೋಜುದಯಾ ಎಂಗುಂತಿಜಿ ಸೋಮನಿക്ക് ದಾಲ ತೋಜುಡಾ రాదే శోభ ఆయన అయితే పోయినా ఇదే పులేండు ఏ పనొచ్చియా రావు శోభదాల తోజునే నీకు ఊకే తల కదాల ఉంది ఇచ్చినలకే మర తోజుండిగే దాదా నా పులే మాత తోజుంగే జావు కెమెరా మాత తోజు అವು ಅಡ್ಡ ಬರ್ಕೊಂಡು ಅವೇನಾ ಅಲ್ಲ ಬರ್ಕೊಂಡು ತೂತು ಅವೇಕ ದಮ್ ಇಜ್ಜಿ ಬಿಡಿ దాదా ಐಕ್ ಅಂತ ದಮ್ ಇಜ್ಜಿ ದೇ ದಯಬಂಡ ನಮ ಏತ ತಮಾಷೆಲ್ಲ ಆತೆ ನಮ್ಮ ಕೈಟ್ ಮಂತ್ರಳ ಉಂಡು ಚೂರು దాల నిమ్మె ಅಂದ ಬಿಡಿ ತಕೊಂಡಾರ ಅತ್ತೆ ಅಲ್ಲಿ ಪೆತ್ತಕರೆಣ ಕೇಂಡ ಕೇಂಜ ಹಾಯ್ ಚೂರ್ಲ ಬೇನೆ ಬರೋದುಂಡಾ ಬೇನೆ ಬರ್ನಂದತ್ತೆ ಏನಿತ್ತ ಓ ಪಂಡೆನ ಐತ ಕಣಿಗೆ ತೋಜದು ಉಂಡವು ಐకి తోజును అందు ప్రాణిలే తోజును పెత్తకు మాత్రం ಬೇಗ ತೋಜುನು ಬಾಯಿ ಬರಂದಿನ ವಸ್ತುದು ನಾಯಿಗೆ ಪುರ ಒಂದ್ ನಾಯಿ ಸಾಂಖ್ಯ ರಾಪುಜ ಮಾರ್ರೆ ಒಂಜಿ ನಾಲ್ ನಾಯಿ ಮುಲ್ಪನೆ ಉಂಡು ಉಂಡಾ ಹ್ಮ್ ಸತ್ಯದಾದ ನಿಖಿಲೆಗ್ ಒಂಜಿ ದೇವೇರ್ನ ಒಂಜಿ ಸಹಾಯನ ಉಂಡು ಮಾತ್ರ ಬರ್ತಿ ದೇವರ ಸಹಾಯತೆ ಖಾಲಿ ಎನ್ನ ಗುರು ಪಂಡುವರ್ದ ನಾಲ್ ಮಂತ್ರ ಉಂಡು ಯಾವು ಎಂಕ್ ಅಂದ್ ಉರ್ಕು ಕೈ ಉರ್ಕು ಮುಗಿ ಬಡ್ಚಿ వచ్చి ನೂರು ಅಣ್ಣ ಬಡ್ಚಿ ಇದೇನು ತೂನಗ ನೀಲಂಬರಿ ಪಿಕ್ಚರ್ದ ದೇವರಾಜ್ ಲಕ್ಕ ತೋಜುವ ಏನೇ ಬಲಿ ಪುಣ್ಣ ಪಕ್ಕಡೆ ಕೊಡಿ ಅಟ್ಟವನು ಮತ್ತೆ ಎಂಚ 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 ಓವು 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 ಆ ಕೈ ಮುಗಿ వచ్చి ಅಣ್ಣ ಇದೇನ್ ತೂನಗ ನೀಲಂಬರಿ ಪಿಕ್ಚರ್ ದೇವರಾಜ್ ಲಕ್ಕ ತೋಜುವರ್ಗೆ ಓದ್ಬೋದು ನಿಕ್ಲೆಗ್ ದೇವರಾಜನ ಮರ್ಯಾದೆ ಪೋಚಿ ದೇವರಾಜನ ಮರ್ಯಾದೆ ಪೋಚಿ 1 minute ಸೋಬಾ ಬಾಳ ತೋಜು ಗುಡ್ಡೆ ತೂರ್ಚು ಬಾರ ಸಾವೆ ಕೋಡಿಗೆರೆ ಒಬ್ಬಾ ಒಂಜಿ ನಾಯಿ ಉಂಡು ಪಿರವುಡು ಇಜ್ಜಿ ಮಾರಯ್ಯ ಸಿಗಲ್ಲ ಕುಂಡಿಟ್ಟು பெத்த பிறக்கಡೆ ಮಾಡಿದೆ ಅವಂಜಿ ಎಲ್ಲಿಯ ಒಂದು ಕಂದಡಿ ಓಲುಂಡು ಮುಲ್ಪ ಕಿದತ್ತಲ್ಪ ಪೋಂಡಾ ಅವೇನ್ ಮುಲ್ಪ ಪೋಂಡಾ ಎಂಕಲ್ನ ಕಿದೆತ್ತ ಬರಿಟ್ ಒಂಜಿ ತೋಡುಂಡು ಪತ್ತದ ಹಾ ಅಡಕ್ಕಿನ ಹಾ ಪತ್ತದು ಅಡಕ್ಕಿನ ಓಡದಕ್ಕಿನಿ ಇಂಚಿ ಪೂರ್ಣ
ಎಂಚ ಪೂರ್ಣ ಇಲ್ಲ ಪೂರ್ಣ ತಮ ತಮಾಷೆ ಮಲ್ಪೊಡ್ಚಿ ತಮಾಷೆ ಮಲ್ಪೊಡ್ಚಿ ಓಡದಕ್ಕೆ ಮಾರ ಈ ಕಂದೊಡಿ ಬೊಕ್ಕ ಪೆರ್ಮಾರಿ ಕೇರೆ ಯಾನಿಜ್ಜಿ ಕೇರೆಗ್ಲ ಇಜ್ಜಿ ನವಬಲಿ ಎಂಕ್ಲೆಗ್ ಮುಟ್ಟ ಮುಟ್ಟ ಇಲ್ಲು ಉಂಡು ಆ ಸುತ್ತಲ ಲೈಟ್ ಕಂಪೌಂಡ್ ಉಂಡು ನೆಟ್ವರ್ಕ್ ಉಂಡು ಆಂಡಲ ಒರೋರ ಮೂರ ಆಪುಂಡು ತೂಜು ಕಲ್ಪೊಡು ಅಂದ್ ಏನಾನ ಒಂಜಿ ಪಿನ್ನು ಮಲ್ಪೆಪ್ಪೆ ಒಂಜಿ ಪಿನ್ನು ಮಲ್ಪು ಏನು ಹಾಯಿಂದ ಕಡಪೊಡ್ತು ಒಂಜಿ ಗುಡ್ಡೆಡ್ ಪಿನ್ನು ಬೂತ ಮಲ್ತು ಉಂಡಿಯೇ ಗುಡ್ಡೆಡ್ ಬೂತ ಉಂಡುಗೆ ಹಾ ಗುಡ್ಡೆಡ್ ಬೂತ ಉಂಡು ಅಯ್ನೆ ಬಂದ್ ಮಲ್ತಡಗ ಇತ್ತ ನಿನ್ನೆ ಕಂದಡಿನ್ ಕೈಟ್ ಬತ್ತಿತ್ತ ತೋಡು ಗಡಕ್ಕಿಲೆಕ್ಕ ಅಬ್ಬಾ ಈಗ ಕೂಡಿಗೆನೆ ಆಪುಂಡು ಸುರುಕು ಈರೆನ ಕಂದಡಿದ ಬಾಯಿ ಗೊರುಡು ಈನ ಪೋಡಿಗೆ ಉಂತವಡು ಯಾನಿಚ್ಚಿ ಏಕ ಅವು ಕ್ಯಾರೆ ಮಾತ ನೆಲಟ್ ಪೋಪುಂಡತ ಅವು ಮಾತ ಕೆಬಿಟ್ ಕೇನರ ಆಪುಜ ಸೌಂಡ್ ಬರ್ಪುಂಡತ ಬರ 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 ಅಂದ ಬಾ ಅಲೆ ಎನ್ನ ಜಾತಿನಲ್ಲಿ ಸೋಬಕ್ಕ ಕೇನೊಂದುಲೆರ್ ಬೋಡ ಅಂದ್ ಮುದೋಲ್ಡ ಆಗುಂಡ್ರೆ ಅಂದ್ ಎನ್ನ ಜಾತಿನ್ ಕೇನೊಂದುಲ್ಲೇರ್ ಮುದಲ್ ಡಾಗ್ ಉಂಡು ಗೆಲ್ಡ ಹೌದಾದ ಆ ಕಿದೆ ಇಲ್ಲ ದೂರ ದೂರ ಕಿದೆ ಬೇತೆ ಇಲ್ಲಿ ಬೇತೆ ಬೇತೆ ದೂರ ದೂರ ಉಂಡಾ ಒಂದು ಇಲ್ಲಲ ಅತ್ತೆ ಯಾನಿತ್ತೆ ಅವು ಬಕ ಕೊಟ್ಯ ಹ್ಮ್ ಅಂದ್ ಕಿದೆ ಒಂದು ಕೊಟ್ಯ ಹಾ ಕಿದೆ ಕಿದೆ ಒಂದು ಹಾ ಒಂದು ಕೊಟ್ಯ ಹಾ ಅವು ಇಲ್ಲ ಹೆಚ್ಚಿನ ಮಾರ ಕಾಡ್ದ ಫಾರೆಸ್ಟ್ ಆಫೀಸರ ನೀವು ಅವು ಇಲ್ಲ ಅಲ್ಪನೆ ಒಂಜಿ ಮಿಯಾವ್ ಮಿಯಾವ್ ದಾದೋ ಮಿಯಾವ್ ಹುಚ್ಚನಾ ರಾಧೆಯೋ ಹೌದಾದ ಕಿದೆ ಇಲ್ಲ ದೂರ ದೂರ ಅಂದ್ ಜೈದನ್ ಪಾಪ ಬೇಕಾ ಒಯ್ ನಾಯಿ ಬಲ ಜೈದನ್ ಪಾಪ ಬಲೆ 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 ಅಂದ ನಾಯಿ ಜರ್ತಂಡಿ ಈ ನಾಯಿ ಮತ್ತ ಜತ್ತಿ ಜಾತಿ ಈ ನಾಯಿ ಮಾತ್ರ ಲೈವ್ ಅವು ನಾಯಿ ಜಯಿಸಿ ಹಾ ಆಯ್ತು ಅದ ಒಂದ್ ನಿಮಿಷ ಪುತ್ತೇನು ಪತ್ತರ ಹೋನಾಗ ಒಂದು ಮೊಬೈಲ್ ದೀಟ್ರ ಬರ ಹೋಯ್ನ ಹುಚ್ಚದ ರೂಪದ ಪುಲೆ ಹುಚ್ಚೆ ಲೈವ್ಡ್ ಈತು ಜನ ಉಳ್ಳೇರು ದಾಣೆ ಮಣಿ ಪೂಜೆರು ಆಜಿ ಜನ ಉಳ್ಳೇರು ಲೈವ್ಡ್ ಭಾರತ ಕಾಂದಲೆ ಪುನ ಪುಚ್ಚೆ ಮ್ಯಾವ್ಗೆ ಅಕಲ್ ಮಾತ ಗುಡ್ಡೆಡ್ದು ಹುಚ್ಚ ಎಂಚುಂಡು ಎನ್ನ ಲೈಟ್ ಓಲು ಬೂರ್ದುಲು ಮಾರ್ರೆ ಮೂಲುಂಡು ಮೂಲು ಇದು ಒಂಜಿ ಗೋಚುದ ಕತೆ ಪನ್ಲೆ ಅಣ್ಣ ಕುಲೆತ ಕತೆ ಪನೊಡುಗೆ ಏನೇ ಒಂಜಿ ಕುಲೆ ನೆರ್ದು ಮಲ ಕುಲೆ ಬೋಡ ನಿಕ್ ಕತೆ ಬೋಡ ಎಂತೂನ ಗೊತ್ತಾಪುಜ ಕತೆ ಒಂಜಿ ಗುಡ್ಡೆದ ಉಮೇಶ್ ಈ ಮೇಟಿಗೆ ಇದೆ ಆ ಮೇಟಿ ಇಲ್ಲಿ ನಡು ಕಾಡು ಗುಡ್ಡೆ
ಅಲ್ಪ ಪಿಲಿ ಚಿರತೆ ಆನೆ ಊರೊಳು ಉಂಡು ಕುಲೆ ತೊಟ್ಟುಗ್ಲ ಪಾತೆರ್ ದಿಪ್ಪ ಕುರಾಯಿ ಬೋಡ ಆ ಕುರಾಯಿ ಕುರಾಯಿ ಚಟ್ನಿಗ ಎಬೆ ದಾದವು ಚಟ್ನಿಗೆ ಹಾಕೊಂಡು ಕುರುವಯ್ಯ ಆತ್ ಮಲ್ಲ ನಂದು ಮಲ್ಲ ಉಂಡು ಬಾ ಕುಲೆ ಮಾತ ಇಪ್ಪುನ ಸತ್ಯನಾ ಕುಲೆ ಬೋಡ ಮಾತ ಇಪ್ಪುನ ಸತ್ಯನಾಗೆ ಎಬೆ ಕುಲೆ ಮಾತ ಇಪ್ಪುನ ಸತ್ಯನಾಗೆ ಆ ದೈವ ದೇವ್ರು ನಂಬೋರ ಎಂಕಲ್ ದೈವ ದೇವ್ರು ನಲ್ಪ ಇಪ್ಪನ ಸತ್ಯ ಮುರಾಣಿ ಒಂಜ ಆತ ನಿಂಚಿ ಅಂದ ದೈವ ದೇವರ ನಂಬುವ ಅತ್ತೆ ಒಂದು ದೈವ ದೇವರು ದೈವ ದೇವರು ಇಪ್ಪನ ನಂಬ ಸತ್ಯ ನಂಬುವ ಅಂದಿತ್ತು ನನಗೆ ಕುಲೆ ಕುಲ್ಲ ಇಪ್ಪನ ಯಾನು ಸತ್ಯನೇ ಪೀಡೆ ನಂಬುಜಿ ಎಂಕಲೆ ಪೋಡಿಗೆ ಕಮ್ಮಿ ಶೋಭಾಗ್ಲ ಪೋಡಿಗೆ ಕಮ್ಮಿಗೆ ಕುಲ ಇಚ್ಚಿಗೆ ಮುಲ್ಪಂಜಿ ಬ್ರಹ್ಮ ಬಾಯಿ ಇತ್ತತ್ತು ಕೊಣ ಬಾರ್ತೆಕ ಉಡುತ್ತ ಇತ್ತೆರಡು ಬಾಯಿ ಬ್ರಹ್ಮರಕಸೇನಾ ಅಂದ ಮುಲ್ಪಂಜಿ ಪೋಲಿಯಾ ಬ್ರಹ್ಮ ರಕ್ಕಸೆಂಡು ಅವು ಆಯ್ತಾ ಅಮಾವಾಸ್ಯೆ ಪುಣ್ಣಮೆ ಸವಾರಿ ಉಂಡು ಆಯ್ತಾ ಅಬ್ಬಾ ಅವು ಮಾಮೂಲಿ ಏನ್ ತೋಟೋಡಿ ಇಪ್ಪುನಾಗ ಆ ಜನ ಒಂದು ಪೋಪುಂಡು ಏನ್ ಇಂಚ ಉಂಟೊಂದು ಇತ್ತಂದಂಡ ಒಂಜಿ 10-20 ಮೀಟರ್ ಗ್ಯಾಪ್ ಉಡು ಪೋಪುಂಡವು ಆ ಜನ ಅಬ್ಬಾ ಮಲ್ತೊಂದು ದಾದ ಮಂತಂದು ಆಯ್ತು ಅಜನ್ ಮುರಾನಿ ಪನಲಿ ಬೈಲ್ದ ಅಲ್ಪ ಒಂಜಿ ಆತಂಡು ಮಾಸ್ತಿ ಅವು ಅವು ಎಂಚಪುರ ಹರಿದನು ಗೊತ್ತದ ಅಂಚಾರದುಲ ನಿನ್ನ ಮೋನೆಲ್ ದಾದನ ಭದ್ರಾಡಿನ ಅಡ್ಡ ಅಡ್ಡ ಬರೋದುಂಡು ಮಾರೆ ಸಾವು ಗುಡ್ಡೆಡ್ ಉಂತೊಂದು ದಾದ ಮೋನೆ ಅಡ್ಡ ಗುಡ್ ನೈಟ್ ಅಕ್ಕ ಅವು ಆತುಲ ಪಡಿ ಏನನ್ ಮುಟ್ಟಾರ ಆಪುಜೈಕ್ ನಮ ಇಕ್ಕತ ಕುಮಾರ ಈಗ ಪೋಡಿಜಿ ಆಟಾಡಿಸ್ಬೇಡಿ ಈ ಜನಕ್ ಊರು ಪೋಡಿಗೆ ಜಂದು ಎಂಕ್ ಈ ಪೋಡಿಗೆಜ್ಜಿ ಉಪ್ಪುನ ಈ ಉಪ್ಪುನ ಊರುವಲು ಬಂಡಾಜೆ ಆ ಬಂಡಾಜೆ ಬಂಡಾಜ ಗುಡ್ಡೆ ನಾವು ಫುಲ್ಲು ಕಾಡು ಅವು ಈ ಜನಕ್ ಒಂದ್ ನಿಮಿಷ ಹಂಗೆ ಸೊಬ ಒಂದ್ ನಿಮಿಷ ದಾದ ಸೋಭ ಬೋಡಿಯ ಕತ್ಲ ಅವೊಂಜಿ ರಡ್ಡ್ ಪೋಪುನೈತ ಅಂಚೆ ಪಾಡಾಂಡ್ ಮಂತ್ರ ಮಂತನಿ ಕಲ್ಲು ಒಂಚೂರು ಅಡಕ್ಕಿನಿ ಅವು ಈರೆಗ್ ತೋಜಿದನಲ್ಪ ಅವು ಗೊತ್ತಾಂಡ ಎಂಕ್ ಅವರೆಗ್ ಕ್ಲಿಯರ್ ಗೊತ್ತಾಯಿಜಿ ಎಂಕ್ ಗೊತ್ತಾಂಡವು ಅವು ರಡ್ಡ್ ಕಲ್ಲಿನ ಮಂತ್ರ ಅಡಕ್ಕಿನಿ ಹೌದಾದ ಪುಗೇನಾ ಇಲ್ಲದ ಪಿರವುಡು ಪುಗೆತ್ ಕರೆಂಟ್ ಪೋಂಡ ಬಂಗ ಮಾರಯ ಪುಗೆತ್ತವು ಅತ್ ಕರೆಂಟ್ ಪೋಂಡ ಬಂಗತ ಅವು ಒಂಜಿತ್ತನಾಂಡ ಉಂಡೆ ಯಾవుಂಡವು ಯಾವುದು ಗನ್ನು ಓಲುಂಡು ಅವಲ್ಪುಂಡು ನಿಕ್ಲೆ ಪರ್ಮಿಷನ್ ಉಂಡಾ ಗನ್ನುಗ್ ಕಾರ್ಡ್ ಡಿಪ್ಪುನ ಜನಕ್ಕುಲೆಗ್ ಪರ್ಮಿಟ್ ಉಂಡು ಎಂಕಲೆಗ್ ವಿತ್ ಲೈಸೆನ್ಸ್ ಉಂಡು ಬೋಡ ಲೈಸೆನ್ಸ್ ಅನ್ನಿಟ್ ಲೈಸೆನ್ಸ್ ಯೂಟ್ಯೂಬ್ ಉಂಡಾ ತೋಜಾಪುಲೆಕ ಎಜ್ಜ
తోసుకోవచ్చు. ಬಿತ್ತೆ ರಡ್ಡ್ ಜನ ಫ್ರೆಂಡ್ ಮುಲ್ಪ ನಕುಲು ಎಂಕಲ್ ನಲ್ಪ ಬಾರ್ಡ್ ಪರ್ದ್ ಪನಲು ಬೈಲ್ ಟರ್ನ್ ದಲ್ಪ ಜೈದಿನಿ ಒಂತೆ ಪೊರ್ತು ಆನಾಗ ಒರಿಯಾಗ ಎಚ್ಚರಿಕೆ ಆದ್ ಕೈತಲ್ ದಯನ್ ಲೆತ್ತೆಗೆ ಇಲ್ಲಗ್ ಪೋಯಿ ಪಂದ್ ಬೊಕ ಅಂದ ಹೈಡ್ದೆ ಮಲ್ತನ ಜಾನು ಆರ್ ಬ್ಲೂ ಇಜ್ಜತ ಅಂದೆ ಹೈಡ್ ಮಲ್ತದೆರ ಐನ್ ಎಂಕ್ ತೋಜುಜಿ ಬ್ಲೂ ಇತ್ತಂದೆ ಮೆಸೇಜ್ ಹೈಡ್ ಆತಂದೆ ಐಡ್ ಆತಿಜಿ ಬ್ಲೂ ಇತ್ತನ ಹೈಡ್ ಆತನ ಏನಿತ್ತ ಶೋ ಕೊರ್ನ ಹೈಡ್ ಆತಂಡ ಅವು ಅವು ಆರ್ನ ಆಯನ ಐಡ್ ಬರ್ಪುಂಡವು ಅವೇ ಹೈಡ್ ಮಲ್ತನೆ ಬರ್ಪುನಿ ಐಡ್ ಮಂತಿಜಿ ಆ ಮಂತಿಜಿ ಆಯ್ನ ಐಡ್ ಎಂಕ್ ತೋಜೊಂದುಂಡು ಮೆಸೇಜ್ ಆರ್ಡ್ ಕಾಣದ ಎಂಕ್ ಕೆಲಸ ಪತ್ತದ ಎಂಗಂಟ ಟೀಚರ್ ಟೀಚರ್ಗೆ ತೋಜುಜಿ ಹೈಡ್ ಅಂಚರ್ದಾರ ಎಂಕ್ ಹೈಡ್ ತೋಜಿಂಡು ಉಂಡವು ಎಂಕ್ ತೋಜಿಂಡು 1 ಮಿನಿಟ್ ಬತ್ತೆ 1 ಮಿನಿಟ್ ಒಟ್ಟಿಗೆ ಇತ್ತಿನಾಯೇ ಮನಿ ಪೂಜೆ ದಾಯ ಬಂದು ತೂನಗ ವಿಕಾರ ಅದು ಉಲ್ಲೆಗೆ ಬೊಕ್ಕ ತೂನಗ ಒಟ್ಟಿಗೆ ಇತ್ತಿನ ಜನ ಬೇತೆನೆ ಸುರುಕು ಬೈದಿನಾಯೇ ಅವಲೇ ಜೇತುದಿತ್ತೆಗೆ ಬೋದವರ ಇಂದು ಪೊನ ಪನಲ್ ಬೈಲ್ದ ಅಲ್ಪನ ಪನಲ್ ಬೈಲ ಆರೆಗೆ ತಾನೆ ತೋಜುಜಿ ಶೋಭಾಕಾಗ ಪನಲ್ ತೋಜುಜಿ ಬೈಲ್ದ ಅಲ್ಪ ಎಂಕ್ ದಾನೆ ತೋಜುಜಿ ಗೊತ್ತಿಜ್ಜಿ ಎಂಕ್ ತೋಜೊಂದುಂಡು ಆ ಏನ್ ಐತ ಇರ್ನ ಲೈವ್ ಉಡುಲ ಅಂಚರ್ದ ಅದು ಎಂಕ್ ಟಾಪ್ ಮೆಸೇಜಸ್ ಪೂರ ಬರ್ಪುಂಡು ಇಂಬೆರೆಗ ಅವು ತೋಜು ಯಕ್ಷ ಯಕ್ಷಿತ್ನ ತೋಜ ಶೋ ಉಂಡನ್ನ ಅತತ ಆಪ್ಷನ್ ತೋಜಿಂಡ ಇರೆಗ್ ಶೋ ಉಂಡು ಒಂದು ಲೆಫ್ಟ್ಗ್ ಅಂದ್ ಲೆಫ್ಟ್ಡ್ ಒಂದು ಸೆಟ್ಟಿಂಗ್ಡ್ ಲೆಫ್ಟ್ಡ್ ಸೆಟ್ಟಿಂಗ್ಡ್ ಅಂದ್ ರಡ್ಡೆದ ಆಪ್ಷನ್ ಆಪ್ಷನ್ ಓಕೆ ಕೊಡ್ತಾರ ಅವತ್ತಂದೆ ಆರೆಗ್ ತೋಜುಜಿಂದ್ ಇತ್ತು ನನ್ನ ಬ್ಲೂ ಇಜ್ಜಿನತ್ ಹೈಡ್ ಆತಂಡವು ಅನ್ನ ಹೈಡ್ ಕೊರ್ಲೆ ಏರ್ ಹೈಡ್ ಏರ್ ನನ್ನ ಹೈಡ್ ಉಂಡವು ಅನ್ನ ಹೈಡ್ ಕೊರ್ಲೆ ದಾಲಜ್ಜಿ ಅನ್ನ ಹೈಡ್ ಕೊರ್ಲೆ ಸರಿ ಆಪುಂಡು ಇಚ್ಚಿನಟ್ಟು ದಾಲಜ್ಜಿ ಸರಿಂಡು ತೋಜುಂಡು ಈಡ್ ದಾಯ ಬುಕ್ಕ ಈತ್ ನೈಟ್ ಔಟ್ ಸೈಡ್ ಇಪ್ಪುನಿ ಯಾವ್ದಮ್ಮ ನಮ್ಮ ಹನೆ ಬರ ಓನಾ ಗುಡ್ಡೆ ಸೂಪರ್ ಅತ್ ಏನ್ ಲೈವ್ ಡಿಪ್ಪುನಕ್ಲೆಡ ಪನ್ಪುನ ಶೋಭಾಕಾಗ ತೋಜೊಂದಿಜ್ಜಿ ಇದು ಎಕ್ಕಡ నుంచి ಪಾತರಿಂತದ ಶೋಭಾ ಶೋಭಕ್ಕ ಪನೊಂದುಲ್ಲೆ ಇರ್ತಲ ಈರ್ ದಾಯ ಬುಕ್ಕ ಈತ್ ನೈಟ್ ಗುಡ್ ಔಟ್ ಸೈಡ್ ಇಪ್ಪುನ ಇನ್ನೆ ಎನ್ನ ಹಾ ಹ್ಮ್ ದಾದಾ വീഡിയോ ക്ലിയർ ഉണ്ട്
ತೂತೆ ಅಂಡ ಈರ್ನ ಸ್ಟಕ್ ಆದ ನೆನ್ನೆಟ್ ಇಜ್ಜಿ ದಾದೇನು ದಾದ ತೂತುನಿ ಮಧ್ಯಾಹ್ನ ತತ್ತಾರೆ ಅಂತ ತೂಬತ್ತೇನೆ ದಾದ ತೋಜೊಂದು ಇಜ್ಜಿ ಹುಚ್ಚ ಮಾತ್ರ ತೋಜೊಂದು ಇತ್ತ ಇತ್ತ ಕ್ಲಿಯರ್ ಆಂಡ್ ಎಕಡೆ ದಿಂಚಿ ಎಕಡೆ ಅವು ಸ್ಟಕ್ ಸ್ಟಕ್ ಆದಿತ್ತು ನೆಟ್ ಆದಿತ್ತನ ಹಾ ಸ್ಟಕ್ ಆದಿತ್ತು ಬಾವಂತ ಇತ್ತೆ ಎನ್ನ ವಿಡಿಯೋ ಸ್ಟಕ್ ಅಂದ್ ಬರ್ಲ್ ಬ್ಲರ್ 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 ತೋಜೊಂದುಂಡು ಎಂಚ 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 ಬ್ಲರ್ ಅತ್ತೆ ಬ್ಲರ್ ಬ್ಲರ್ ಬೇರೆಲ್ಲ ಬ್ರಲ್ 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 ಬ್ಲರ್ ಬ್ರಲ್ ಬ್ರಲ್ ಬ್ಲರ್ ಅವ್ ವರ್ಪಜಿ ಅವು ಕಟ್ಟಾಬ್ ಬ್ಲರ್ ಒನಸಾಂಡ ಕಜ್ಜಿಪು ಪೆರ್ಗುಡೆ ಒಂದು ಟೊಮೆಟೊ ಸಾರು ಪಕ್ಕ ಪೆರ್ಗುಡೆನಾ ಕಾಲ್ ಟೊಮೆಟೊ ಮೀನ್ ಬರ್ಪುಜಿ ಅವ್ಲು ಮೀನ್ ತಿನ್ಪುಜಾರ ಮೀನ್ ತಿನ್ಪ ತಿನ್ಪುಜಾರ ಬೇಡ ಹಾಯ್ ಮಾಪು ಹಾಯ್ ಹಾಯ್ ಆ ಒಂದು ಪಿಸಾಸಿದ ಲೆಕ್ಕ ಹೋಯ್ತೀನಿ ಜೈಕ್ ಹಾ ಬರ್ಚಿ ಪನ್ಪುಜಿದಾಯಿ ಅವತ್ತಗ ಮೊಬೈಲ್ ಕಂಕನ ಬಾಡು ಅಬ್ಬಾ ಶೋಭ ಉಳ್ಳನ ಪೋಯನಾ ಶೋಭ ಉಳ್ಳನ ಪೋಯನಾ ಪೊರ್ಲು ಪರಂಕಡ್ ಮಾತ್ರ ಶೋಭ ಉಳ್ಳನ ಪೋಯಲ ಏರೆ ಗೊತ್ತು ರಡ್ಜನ ಉಳ್ಳೇರಿ ಏರ್ನ ಗೊತ್ತುಜ್ಜಿ ಶೋಭ ಪೋಯಲ ಅಂದ್ ಪಾಡು ಪಾನೆಗುಲಡಿ ಎನ್ನೆಟ ಚಾರ್ಜ್ ಇಲ್ಲ ಖಾಲಿ ಹಾ ಚಾರ್ಜ್ ಇಲ್ಲ ಬೋಡ ಮೊಬೈಲ್ ಓಕೆ ಅಲ್ಲ ಶೋಭಾ ಗುಡ್ ನೈಟ್ಗೆ ಓಕೆ ಓಕೆ ಒಂದು ಗುಡ್ ನೈಟ್ ಎಲ್ಲ ಮರಪ್ಪೊಚ್ಚಿ ಹಾ ಎಲ್ಲ ಬರ್ಪೆ ಎಲ್ಲರಿಗೂ ನಮಸ್ಕಾರ ಧನ್ಯವಾದಗಳು ನನ್ನ ಓಕೆ ಓಕೆ ಗುಡ್ ಏನ ನೈಟ್ ಕುಲ್ ನಟ್ಟು ಒಂಚೂರು ಪೋರ ಬುಡ್ಲೆ ಒಂತ ಪಾತೆರ ಉಂಡೆ ಹಾ ಪೋ ಪೋ ಕುಲೆಕಲ್ಲಟ್ಟು ಪಾತೆರ್ದು ಪೋದುವಲ ನಿಕ್ಲೆಗ್ ಕುಲೆಕಲ್ದ ಬರ್ರ ಪಾತೆರ್ ಇಷ್ಟ ಎತ್ತನ ಯಾವಾಗ ಬರಲಿ ದೇ ನಿಕ್ಲೆಗ್ ಉರ್ಕುಗಾಟದಿಲ್ಲ ತೋpe ಹೆಂಗ್ ಯಾ ಬರ್ದು ಜಂಕ್ ಬರ್ಸಿ ಯಾನಿಚ್ಚಿ ನಿಖಿಲ್ ಜನ ಜಾತಿ ಆತ ನಿಖಲ್ನ ದಯವಂಡ ಒಂದು ಕಾರ್ ಪಿರಾಟಿ ಇಪ್ಪುಂಡು ಪಿರಾಟ್ ಕಾರ್ ಇಪ್ಪುಂಡು ಅರ್ಧ ಪಿಟ್ಟು ಭೂಮಿ ಹಿಡ್ದು ಮಿತ್ತಿ ಒವ್ವೇ ಕಾರಣಗಳ ಕುಲೆಕ್ಕುಲು ಪಿಡೆ ಪಿಸಸ್ಯಲು ನೆಲಟ್ ಕೈ ಕಾರ್ ದೀಪುಜಿ ನಿಜ ದಿಯರ ಇಜ್ಜಿ ದೀಪುಜಿ ಉಮೇದ್ ವಿತ್ತು ಮಾತ್ರ ಪುಜಿ ಒವ್ವೇ ಕಾರಣಗಿಜ್ಜಿ ಗಂಟುಂಟು ಈತನ ಹಾ ಹಾ ಫೀಟ್ ಎತ್ತರನೆ ಇಪ್ಪುನ ಮಾತ್ರ ಅವೇತ ಸೀರೆ ಮಾತ್ರ ನೆಲಟ್ ಇಪ್ಪುಂಡು ಒಯ್ತೊಂದು ಪೋಪುಂಡು ಒಯ್ದ ಮಾತ್ರ ಮೋನೆ ಕಾರ್ಲ ವಿಕಾರ ಮಾಮೂಲಿ ಕಾರ್ ಮೋನೆ ವಿಕಾರ ಉಪ್ಪುಂಡಿಗೆ ವಿಕಾರ ಅವ್ಯಾನ್ ಮೋನೆ ತೂತುಜಿ ಬಂಡ ಅವು ಕುಜಾಲು ಪೂರ ಎದುರುಗ್ ಅವು ಬುಡ್ದಂಡ ಐತ ಕಾರ್ ಉಂಡತ ಕಾರ್ ಮಾಮೂಲಿ ಕಾರ್ ಅತ್ ಇಂಚ ಇಪ್ಪುಂಡು ಈ ಟೈಪು
ಚಂದ. ಆ ಆ ಒಂದು ಪಕ್ಕಿದ ಮಂಗದ ಬರ ಕಾರಿಜ್ಜ ಇಂಚ ಆ ಟೈಪ್ ಬರ್ಕೊಂಡು ಅವು ಪಂಡ ಏನ್ ತೂತನೆ ಎನ್ನ ಅನುಭವನ್ನ ಏನ್ ಏರು 24 ಗಂಟೆ ತೋಟಡೆ ಇಪ್ಪುನ ಏನ್ ತೂತನ ಅನುಭವ ನಿಕಲವಲು ಉಂಡವಲು ಏನು ಸಾಂಕದಿಜಿ ಹಾ ಏನ್ ದಯ ಸಾಂಕೊಡು ಸಾಕು ಮಾತ್ರ ನಮ್ಮಡ ಮಂತ್ರ ಉಂಡು ಅಂಚರ್ದು ಮುಟ್ಟ ಬರ್ಪುಜಿ ನಮನ ಮುಟ್ಟುಜಿ ಅನ್ನೆ ಕುಲೆ ಇಂಚ ಕುಲೆ ಡಿಫರೆಂಟ್ ಆಪುಂಡಿಡ ಓಲುಂಡು ಒರಿಯನ ಮೆಸೇಜ್ ಲ ಬರುಂದಿ ಜತ ಮುಲೆಂಕ್ ಎಂಕ್ ತೋಜೊಂದುಂಡು ಐ ಯಾವ ಪಂಡ ಹಾಕಲ್ಲ ಬ್ಲೂ ಇಜ್ಜೆ ಅಂಚ ಬ್ಲೂ ಇತ್ತಲ್ಲ ಎಂಕ್ ಹಾ ಐತ ಬತ್ತಂಡು ಆ ಓ ಜಿಯನ್ ಅಂದ್ರೆ ಶೋಭಾಕವನ ಉಲ್ಲೇರು ಜಿಯನ್ ಜಿಯನ್ ಒಂದು ಹೆಂಚಿನ ಮಾರೆ ಒಂದು ಗುಡ್ ನೈಟ್ ಇಂದ ಅತ್ತೆ ಗುಡ್ಡೆಗೆ ನಡಪುಲೆಂದ ಗುಡ್ ನೈಟ್ ಅಂದ ಎಂಕ ಗುಡ್ಡೆಗೆ ನಡಪುಲೆ ಎಂಡು ಅನ್ನೆ ಕುಲೆ ಎಂಚ ಏನು ಕುಲೆ ಅತ್ತಪ್ಪ ಏನ್ ಇತ್ತ ನರಮ್ಮನಿ ನನ್ನ ಅವು ಏಲಂಚಿ ಎನ್ನ ಟೈಮ್ ಬನ್ನಾಗ ಏನು ಕುಲೆ ಆಪೆ ಐಕ ಪೋಡಿ ಪೋಡ್ಚಿ ನಿಕ್ಲೆಗ್ ಒನಸ ತಿಕ್ಕುಂಡವ ಮಾಂತೆರೆಗ್ಲ ಸೇರ್ದ ಅವಿಗೆ ಬೇಜಾರಿಜ್ಜಿ ಅವು ಸಯ್ಯಾರ ದುಮ್ಮಿ ಏನ್ ಪನ್ಪೆ ಗುಡ್ ನೈಟ್ ಅಕ್ಕ ಓಕೆ ಗುಡ್ ನೈಟ್ ಗೀತರಾಜ್ ಬಾಯ್ ನಮಸ್ತೆ ಮಾತಾಡಿಗ್ಲ ಬಾಯ್ ಎಲ್ಲದಕ್ಕ ಓಕೆ ಬಾಯ್ ಗುಡ್ ನೈಟ್